ओम नमो भगवते वासुदेवाय। ओम नमो भगवते वासुदेवाय। ओम नमो भगवते वासुदेवाय। ओम नमो ओम नमो भगवते भगवते वासुदेवाय। वासुदेवाय। ओम वासुदेवाय। ओम ओम नमो भगवते भगवते वासुदेवाय। वासुदेवाय। नारायण नारायणं नमस्कृत्य नरं चैव नरोत्तमं नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं व्यासम् ततो जयामुदीरये। ततो जयामुदीरये। नष्टप्रायेषु भद्रेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं भागवत सेवया भगवति उत्तमा श्लोके भगवते उत्तमा श्लोके भक्तिर्भवति नैष्टिकी भक्तिर्भवति नैष्ठिकी। हरे कृष्ण प्रभु। हरे कृष्ण वे हरे कृष्ण ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತಮೆಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚನಮ್ಮ ಶ್ರೀಮದ್ ಭಾಗವತಂ ಎಂಚಿನಂದು ಪುರಾ ಪುರಾಣಡ್ಲ ಶ್ರೇಷ್ಠವಾಯಿನದೆ ಕೋಡೆನೆ ತುಯ ಅಂಜ ಭಾಗವತಂ ಒಂಜಿ ಕೇಂಡೆ ಅವನ್ ನಮಕ್ ಅದೇ ನಮ್ಮ ಜೀವನ ಸಾರ್ಥಕ ಆಪು ನಮ್ಮ ಇಕ್ಲ ಟೆನ್ಷನ್ ಮನ್ಪೊಡುಂದು ಇಜ್ಜಿ ಗೊಂದಲಗ್ ಬೂರೋಡುಂದು ಇಜ್ಜಿ ಅವೇ ಅಂಚನಮ್ಮ ಶ್ರೀಮದ್ ಭಾಗವತಂದ ಮೂಜಿನೇ ಸ್ಕಂದದ 28ನೇ ಅಧ್ಯಾಯಡುಲ್ಲ ಭಕ್ತಿ ಸೇವೆದ ನಿರ್ವಹಣೆ ಅಂಚನೆ ಕಪಿಲನ ಉಪದೇಶ ಕಪಿಲ ಭಗವಂತ ಅರ್ನ ಅಮ್ಮ ಆಯ್ನ ದೇವಹೂತಿಗ ಈ ಮುಲ್ಪ ತಿರಿಪ ಒಂದು ಕೊರ್ಪೇರ್ ಅಷ್ಟಾಂಗದ ಅವೇ ಅಷ್ಟಾಂಗ ಯೋಗದ ಅಂಗಲೇನು ಮುಲ್ಪ ಪಂಡದ್ ಕೊರ್ಪೇರ್ ನಮ್ಮ ಆಕ್ಚುಲಿ ಭಗವದ್ಗೀತಡ್ಲ ಕೇಂದ್ರ ಈ ವಿಷಯ ನಮ್ಮ ಕಲ್ಪವೇ ಅಂಚದ ಐಟ್ ನಮ್ಮ ಕೆಲವು ತರೀಕನ್ ಪನ್ಪೇರ್ ಇತ್ತೆ ನಮ್ಮ ಇನಿತ ಕ್ಲಾಸಡ್ 7ನೇ ಶ್ಲೋಕಡ್ ದಾದ ಪನ್ಪೇರ್ ಓಕೆ ಆ ವಿಷಯ ನಮ್ಮ ಚರ್ಚೆ ಮನ್ಪುಗ ಅವೇ ಅಂಚ ನಮಕ್ ಕೇನೋಡು ಪಣಂದು ತೆರಿಪಾವನೆ ಕಲಿಯುಗಡ್ ನಮಕ್ ನು ಮನ್ಪೇರ್ ಆಪುಜವೇ ಬಣ ಕಲಿಯುಗಾಗ ಅಷ್ಟಾಂಗ ಯೋಗ ಪಣ್ಣನೆತ್ ಅರ್ಜುನನೇನು ಭಗವದ್ಗೀತಡ್ ಪನ್ಪೇರ್ ಸಾಮ್ಯೇನ ಅದೇ ಭಗವಂತ ಅಂದು ಎಂಕ ಅಸಾಧ್ಯ ಪಣ ತೋಜನ ಅರ್ಜುನಗ ಅಸಾಧ್ಯ ಪಂಡ ಮುಲ್ಪ ಇತ್ತನಕ್ಲಿಗೆರೆಗಳ ಸಾಧ್ಯ ಇತ್ತನಕ್ಲು ಉಳ್ಳೇರೆ ಅರ್ಜುನಗೆ ಅಸಾಧ್ಯ ಆಪನಿಗೆ ಬೊಕ್ಕ ಬಾಕಿ ತಕ್ಲಿಗೆ ಅವ ಅದೇ ಅರ್ಜುನ ಇಂಚಿನ ವ್ಯಕ್ತಿ ಅದೇ ಬೊಕ್ಕ ನಮ್ಮ ಪಾತೆರ ಉಲ್ಪಾರ್ದು ನಮ್ಮ ಕಾಪುಜಿ ಅದೇ ಇದೇ ನಮ್ಮ ಅರ್ಥವಂತ ಬುದ್ಧಿವಂತರ ಅರ್ಥವಂತ ಅವೇ ಹರೇ ಕೃಷ್ಣ ಜದ ಅರ್ಜುನ ಸ್ಪಷ್ಟವಾದ ಪನ್ಪೇರಿದೆ ಸಾಮ್ಯೇನ ಏನಾರ್ದು ಕಷ್ಟ ಅಂದು ಭಗವಂತಲ್ ಪನ್ಪೇರ ಅಂದನ್ ಅವೆಟ್ ದಾಲಂದು ಇಜ್ಜಿನ ಅಂಡ ನಮಕ್ ಈಸಿ ಆಯ್ನ ಭಕ್ತಿ ಯೋಗವೇ ಬೇತೆ ಬೇತೆ ಯೋಗ ಉಂಡು ಅವು ಪೂರ ಉದ್ದೇಶ ದೇವರೇನು ಪ್ರಾಪ್ತಿ ಮನ್ಪೇರ್ನೆ ಇತ್ತನ ಭಗವದ್ಗೀತೆ ಸ್ಪಷ್ಟ ನಮ್ಮ ಕೈಗೆ ಗೊಂದಲಗ್ ಬೋರ್ರೆ ಇಜ್ಜವೆ ಅಂಚದ ಕೋಡೆ ಮಾತೆರೆಗ್ಲ ಕ್ಲಿಯರ್ ಆದು ಪಂಡಿತ ರಡ್ಡು ಶ್ಲೋಕ ಪಂಡೆ ಮಾತೆರೆಗ್ಲದೆ 13ನೇ ಅಧ್ಯಾಯದ 25-26ನೇ ಶ್ಲೋಕ ತೂನ ಸ್ಪಷ್ಟ ಆಪುಂಡು ಅದೇ ಭಗವಂತ ಪನ್ಪೇರು ಕೆಲವರು ಧ್ಯಾನ ಯೋಗದ ಮೂಲಕ ದೇವರನ್ನು ತುಯರೆ ಪ್ರಯತ್ನ ಮನ್ಪೇರು ಕೆಲವರು ಜ್ಞಾನ ಯೋಗದ ಮೂಲಕ ಕೆಲವರು ನಿಷ್ಕಾಮ ಕರ್ಮ ಯೋಗದ ಮೂಲಕ ಅಂತ ಭಗವಂತ ಬೊಕ್ಕ 26ನೇ ಶ್ಲೋಕಡ್ ಪನ್ಪೇರ್ ನಾನಲ್ಲ ಕೆಲವರು ಉಳ್ಳೇರು ಅಕ್ಲೆಗ ಆತ ಆಧ್ಯಾತ್ಮಿಕ ಜ್ಞಾನ ಉಪ್ಪುಜತೆ ಯೋಗ ಮನ್ಪೊಂಡಲ ಜ್ಞಾನ ಮಸ್ತು ಬೋಡು ಅದೇ ಆಯ್ತ ನಿಯಮ ಗೊತ್ತು ಬೋಡು ಅದೇ ನಿಯಮ ಗೊತ್ತಿಜ್ಜಂದೆ ಪೋದು ಯಾನ ಕಾಡಡು ಕುಳ್ಳುದು
ಇಂಚ ಮನ್ಪೆ ಬಂಡ ಆಪುಜವು ಅದೇ ಇಂಚ ಇರ ಕುಲ್ಲುನ ತೂದು ಯಾನ್ಲ ಧ್ಯಾನ ಮನ್ಪುನೆ ಇತ್ತೆ ಅಂಚೆನೆ ಪೂರ ಮಂಗೆ ಮನ್ಪುನವೇ ಇತ್ತು ಧ್ಯಾನದ ಉಂಡತೆ ಪೂರ ಮಂಗೆ ಮನ್ಪುನೆ ಧ್ಯಾನ ಮೀನದಾಲ ಆಪುಜಿ ಅವೇ ಧ್ಯಾನ 2 ನಿಮಿಷದ ಧ್ಯಾನದಲ್ಲ ಆಪುಜಿ ಧ್ಯಾನಗ್ ಇಂಚ ಪನ್ಪೇರ್ ಪಂಡ ಶಾಸ್ತ್ರಡ್ ಮತ ತುಲೆ ಪುರಾಣ ಮತ ದೆತ್ತು ತುಂಡ ಪುರಾಣ ಇತಿಹಾಸ ಮತ ನಮ ಓಪನ್ ಮನ್ಪುಜತೆ ಅಂಚ ನಮಗ್ ಗೊತ್ತಿಜ್ಜಿ ಐನ್ ಮಾತ ದೆತ್ತು ತುಂಡ ಗೊತ್ತಾಪುಂಡು ಪಂಡ ಧ್ಯಾನಡ್ ಕುಲ್ಲು ನಕ್ಲಿಗೆ ದೇವರ್ನ ದರ್ಶನ ಅಂದ ಲಕ್ಕುಜರಿಗೆ ಅಂಚ ಹಾ ದೇವರ್ನ ದರ್ಶನ ಅಂದ ಲಕ್ಕುಜರ್ ಅಂಚ 10 ವರ್ಷ 10 ಕಠಿಣ ಪಂಡ ಸತ್ಯಯುಗಟ್ಟ ಅವನಿತ್ತು ನಪಗ ಆಯುಷ್ಯಲ್ಲಿ ಇತ್ತುಂಡು ಅದೇ 1 ಲಕ್ಷ ವರ್ಷ ಐಟ್ 10 ಸಾವಿರ 50 ಸಾವಿರ ಮತ್ತ ಧ್ಯಾನವಂತನಕ್ಲು ಉಲ್ಲೇರು ಅವೇ ಅಂಚ ದೇವರೇನು ಸಾಕ್ಷಾತ್ಕಾರ ಮಂತು ನಮ ಕಾಪುನ ಪೋಪುನ ಅತ್ತವು ಸ್ಪಷ್ಟ ಬಂತಾರೆ ಶಾಸ್ತ್ರ ಉಂಡತೆ ನಮ ಕೋ ಆಪುಣ ಐನ್ ಮನ್ಪೋಡು ಅದೇ ಓ ಯುಗತ ಧರ್ಮ ಉಂಡು ನಮ ಏನು ಫಾಲೋ ಮನ್ಪೋಡು ಅದೇ ನಮ ಸತ್ಯಯುಗತ ಧರ್ಮ ಮನ್ಪೆರೆ ನಮಕ್ ಸಾಧ್ಯ ಇಜ್ಜಿ ಅದೇ ಚೈತನ್ಯ ಮಹಾಪ್ರಭು ಯುಗಾವತಾರ ಪಂಡ 6 ಕಲಿಯುಗತ್ತ ಧರ್ಮನ ಸ್ಥಾಪನೆ ಮನ್ಪರೆ ಕಲಿಯುಗಡ್ ಎಂಚ ದೇವರೇನ್ ಪ್ರಾಪ್ತಿ ಮನ್ಪರೆ ಪಂಡ ಹರಿನಾಮ ಸಂಕೀರ್ತನೆ ಅವೇ ಸಂಕೀರ್ತನ ಪೂರ ಎಟ್ಲ ಬರ್ಪುಂಡು ಪದ್ಮ ಪುರಾಣ ಡಟಕ ಪನ್ಪೇರು ಸ್ಪಷ್ಟ ನಮ್ಮ ಶಾಸ್ತ್ರ ತೂಣ ಉಂಡತೆ ಎತ್ತು ಪಂಡ ಮುರಲ್ನ ಕೆಲ ಭಕ್ತರೆ ಪಂಡಿತ್ ಈ ವಿಷಯದ ಬಗ್ಗೆ ಸುಮಾರು ಚರ್ಚೆ ಉಂಡತೆ ಪುರಾಣದ ಪೂರ ಅಲ್ಪ ಅಲ್ಪ ಬರ್ಪುನ ವಿಷಯ ನಮ ಕೇನುಜ ಕಲ್ಪುಜ ಅಂಚದ ನಮಕ್ ದಾದಾಪುಜಿ ಈ ವಿಷಯ ಅರ್ಥ ಆಪುಜಾತೆ ಅಂಚ ಸುಮಾರು ಜಾಗಡ್ ಪುರಾಣ ಅಲ್ಪ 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 ಈ ವಿಷಯ ಪನ್ನೊಂದು ಪೋಪೇರವೆ ಅಂಚ ನಮ್ಮ ನೆಕ್ಸ್ಟ್ ತೂಕ ಆ ವಿಷಯ ಸ್ಪಷ್ಟವಾದ ಪನ್ಪೇರು ವೈಟ್ ಪಂಡ ಪದ್ಮ ಪುರಾಣದ ಪನ್ಪೇರು ಅಂಚದ ನಾರದೇರ್ ಪನ್ಪೇರು ಬೇತೆ ವಾ ಯುಗಟ್ ನಮಕ್ ಓವೆನ್ ಪ್ರಾಪ್ತಿ ಮನ್ಪರೆ ಸಾಧ್ಯ ಇಜ್ಜ ಕಲಿಯುಗಡ್ ಖಾಲಿ ನಮ್ಮ ದೇವರ್ನ ನಾಮಸ್ಮರಣೆ ಅದು ಪ್ರಾಪ್ತಿ ಮನ್ಪೊಲಿ ತುಲೆ ಭಾರಿ ಪೊಲ್ಲುದ ಶ್ಲೋಕ ಬರ್ಕೊಂಡು ಪದ್ಮ ಪುರಾಣ ಅವೇ ಮತ್ತೆ ನಮ್ಮ ತೆರಿಯೋಡು ನಮಗ್ ಗೊತ್ತು ಜೊತೆ ಅಂಚ ನಮ್ಮ ಒಂಜಿ ಸರಿಯಾನ ಸಂಪ್ರದಾಯಡ್ ಬತ್ತದ ಕಲ್ತಂಡ ನಮಗ್ ಗೊತ್ತಾಪುಂಡು ಅದೇ ನಮ್ಮ ಓಳ್ಳ ಪುಡು ಕೇಂಡ ಅಕ್ಲ್ ಪನ ಒಂದೇ ಉಪ್ಪೇರು ಇಂಚಿನ ಪನ ಒಂದು ಉಪ್ಪೇರು ಅಕ್ಲಿಗೆ ಗೊತ್ತು ಪೂಜಿ ಇಂಚ ಎತ್ತೋ ಜಾಗಡ್ ಆಪುಡು ಅವೇ ಬೊಕ್ಕ ಕೇಳಗೆ ದಾದ ಬಂಡಾರೀನಿ ಇಂಚಿನ ಪಣ ಕಲಿಯುಗಳು ಮೆಲ್ಲ ಪ್ರಾಬ್ಲಮ್ ಅವೇ ನಮ್ಮ ಸರಿಯಾದ ಜಾಗಡ್ ಬರ್ತದ ನಮ್ಮ ವಿದ್ಯೆಗೆ ಎತ್ತೋ ನೋಡು ಈಜಿನ ನಮ್ಮ ಸಾಧಿ ತಪ್ಪುನಂತೂ ಖಂಡಿತ ತುಲೆ ಭಾಗವತ ಮಹಾತ್ಮ್ಯ ಮುಂದೆ ಬರ್ಪುಂಡು ಫಸ್ಟ್ ಅಧ್ಯಾಯ ನಾರದೇರು ಭಾರಿ ಪೊರ್ಲುಡ್ ಮುಲ್ಪ ತೆರಿಪ ಒಂದು ಪೂಪೆರವೆ ಕೆಲವು ವಿಷಯ ಪನ್ಪೆರು ಉಂಡತಿ ಎತ್ತು ರಹಸ್ಯವೈನ ತುಲೆ ಏನು ಒಂಜಿ ಶ್ಲೋಕ ತೋಜಾವೆ ದಯಪಂಡ ಕಲಿಯುಗಡ್ ಹರಿನಾಮ ಸಂಕೀರ್ತನಿತಿ ಕೆಲವರಿಗೆ ಏನ್ ಬೇರೆ ಅವು ಆತ್ ದಾಯಿ ಐಕ್ಯ ಪನ್ಪೇರು ಹರಿನಾಮಗ ದಾಯಿ ಆತ್ ಒತ್ತು ಕೊರ್ಪೇರು ಕಲಿಯುಗಡ್ ಜಾಸ್ತಿ ಒತ್ತು ಕೊಡ್ದು ಪನ್ನೆನೆ ಹರಿನಾಮ ಸಂಕೀರ್ತನೆ ಅವೇ ತುಲೆ ನಾರದೇರ್ ಪನ್ಪೇರು ಮುಲ್ಪ ಪೂರ ಪನ್ನೊಂದು ಪೋಪೇರು ಪೂರ ಭಾರಿ ಪೊರ್ಲುದ ಚರ್ಚೆ ನಡಪುಂಡು ಅವೇ ಅಂಚದ ನಾದದೇರ್ ಪನ್ಪೇರು ನಮ್ಮ ಕೋವೇನು ಬೇತವು ಯುಗಟ್ಲ ಪ್ರಾಪ್ತಿ ಮನ್ಪೆರ ಸಾಧ್ಯ ತುಲೆ ಒಂದು ಭಕ್ತಿನ ಪ್ರಶ್ನೆ ಅವೇ ನಮ್ಮ ಶಾಸ್ತ್ರ ಉಂಡತೆ ಹೂವೇ ಆದುಪ್ಪ ಉಪನಿಷತ್ ಆವಡು ಭಗವದ್ಗೀತೆ ಆವಡು ಭಾಗವತ ಆವಡು ಮಹಾಭಾರತ ಆವಡು ರಾಮಾಯಣ ಆವಡು ಪೂರದಾದೆ ಪ್ರಶ್ನೆ ಉತ್ತರ ಹೆಚ್ಚಿನಕ್ಲಿಗೆ ಅವಳ ಗೊತ್ತು ಇಚ್ಚಿ ವಿಷ್ಣು ಸಹಸ್ರನೇ ಆವಡು ಅದೇ ಓದುವರು ಆಣ ಅಕ್ಲೆ ಗೊತ್ತಿಜ್ಜಿ ವಿಷಯದ ಅದನ್ನು ಗೊತ್ತಿಜ್ಜಿ ಅವೇ ಪ್ರಾಬ್ಲಮ್ ನಮ್ಮ ಶಾಸ್ತ್ರ ಉಂಡತೆ ಪ್ರವಚನ ಹತ್ತು ಪ್ರವಚನ ಕೊರಡಾಪುಂದ ಆಯಪಂಡ ಅರ್ಥ ಆಪುಜಿ ಅಂಡ ನಮ್ಮ ಶಾಸ್ತ್ರ ಪೂರ ಉಂಡತೆ ಪ್ರಶ್ನೆ ಉತ್ತರ ಓವೇ ಶಾಸ್ತ್ರದ ಎತ್ತು ತುಂಡಲ ಶಿಷ್ಯ ಪ್ರಶ್ನೆ ಮನ್ಪೇರು ಗುರು ಉತ್ತರ ಕೊರ್ಪೇರು ಅದೇ ಭಗವದ್ಗೀತೆನೆ ತುಲೆ ಅದೇ ಭಗವದ್ಗೀತೆ ನಮ್ಮ ತುಂಡ ಅರ್ಜುನ ಕ್ವಶನ್ ಕೇನ್ ಬೇರೆ ಕೃಷ್ಣ ಭಗವಂತ ಉತ್ತರ ಕೊರ್ಪೇರು ಭಾಗವತಂ ತುಲೆ ಶೌನಕಾದ್ರೀಶ್ನಕ್ಲ್ ಪ್ರಶ್ನೆ ಕೇನ್ ಬೇರೆ ಸೂತ ಗೋಸ್ವಾಮಿ ಉತ್ತರ ಕೊರ್ಪೇರು ಸ್ಪಷ್ಟತೆ ಅದಕ್ಕೆ ನಕ್ಲೆ ಕಲ್ತ ನಕ್ಲೆ ಗೊತ್ತು ಬಾಕಿದಕ್ಲಿಗೆ ಅರ್ಥ ಆಗುಜಿಂದು ಸಾಮಾನ್ಯ ಜನಕ್ಲಿಗೆ ಉಂಡತಿ ಈ ವಿಷಯ ಮತ್ತೆ ಪಂಡ ಅರ್ಥ ಆಗುಜಕ್ಲಿಗೆ ಅವೇ ಆ ಮಾತೆಲ್ಲ ಗೊತ್ತುನತೆ ಅಂಚದಮ್ಮ ಇದೆ ಅರ್ಥವಂತ ತುಲೆ ಮುಲ್ಪ ಭಕ್ತಿ ಅದೇ ನಾವು ಭಕ್ತಿ ಬರೋಡು ಆ ಭಕ್ತಿ ದೇವಿ ದಾದ ಪನ್ಪೇರು ನಮ್ಮ ತಿರಿಯೋನು ಅದೇ ಭಕ್ತಿ ಎಂಚ ಬರೋ ಭಕ್ತಿನ ರಡ್ಡು ಜೋಕುಳಿಗೆ ಪದ್ಮ ಪುರಾಣ ಪನ್ಪುಂಡು ಏರು
ಪಲ್ಲೆ ಚಾಟ್ ಬಾಕ್ಸ್ ಇಡು ಸೀನಿಯರ್ ಭಕ್ತರೆ ಮಾತಾಡ್ಲಿಕ್ಕೆ ಗೊತ್ತುನವೆ ಬಾಕಿ ದಕ್ಲೆ ಇಲ್ಲ ಕಲ್ತು ಲೆಕ್ಕ ಆಪುನದೆ ಭಕ್ತಿನ ರಡ್ಡು ಜೋಕ್ಲಿಯರು ಅದೇ ನುಮ್ದು ನಮ ಕಲ್ಪಡ ಇನ್ನ ಹಾ ಶಫಾಲಿ ಮಾತಾಜಿ ಪಂಡೇರ್ ಅದೇ ಜ್ಞಾನ ವೆರಿ ಗುಡ್ ವೈರಾಗ್ಯ ಅದೇ ವೆರಿ ಗುಡ್ ತುಲೆ ಜ್ಞಾನ ಬೊಕ್ಕ ವೈರಾಗ್ಯ ಅದೇ ತುಲೆ ಭಕ್ತರು ಪಂಡೇರ್ ಮಾತೆಲ್ಲ ಗೊತ್ತಾಂಡವೆ ಬಾಕಿದಾಗ್ಲೆ ಹೊಸ ಭಕ್ತರಿಗೊಂದು ಗೊತ್ತಾಪಣವೆ ಅದಕ್ಕೋಸ್ಕರ ಏನಕ್ಕೆ ಅಂಚದು ಭಕ್ತಿನ ರಡ್ಡು ಜೋಕ್ಲು ಜ್ಞಾನ ಬೊಕ್ಕ ವೈರಾಗ್ಯ ಭಕ್ತಿನ ದಾಸಿಯೇರು ಕೋಯಿ ಕ್ವಶನ್ ದುಲ ಪದ್ಮ ಪುರಾಣ ಪನ್ಪುಣ್ಯಂ ಪಂತೆ ಕ್ಲಾಸ್ ಪಂತೆ ಮುಕ್ತಿ ತುಲೆ ಅನಿತಾ ಮಾತಾಜಿ ಪಂಡೇರ್ ಅದೇ ಮುಕ್ತಿ ಅವೇ ಅಂಚದ ಭಕ್ತಿ ಬತ್ತನ ಮುಕ್ತಿ ಆಯ್ತ ದಾಸಿ ಗೊತ್ತುಂಡೆ ಏರು ಭಕ್ತಿ ಮನ್ಪುರ ಅಕ್ಲೆ ಮುಕ್ತಿ ತಿಕ್ಕುನ ಮಲ್ಲ ವಿಷಯನೇ ಆಪುಜವೇ ಅಕ್ಲೆ ಮುಕ್ತೇರೆ ಅದೇ ಭಕ್ತಿನ ದಾಸಿ ಏರ್ಪಣ ಮುಕ್ತಿ ದಾಸಿ ಅವೇ ಜ್ಞಾನ ಬೊಕ್ಕ ವೈರಾಗ್ಯ ಭಕ್ತಿ ದೇವಿನ ಜೋಕುಲು ಅಂಚದು ತುಲೆ ಅಮ್ಮ ಬತ್ತನ ಜೋಕುಲು ಬರ್ಪೂಜರೇ ಇದೇನೆ ಭಾಗವತ ತೆರಿಪಾದ ಕೊರ್ಪುನೆ ಅಮ್ಮ ಬತ್ತಂಡ ಜೋಕುಲು ಬರ್ಪೇರೆ ತುಲೆ ಭಾಗವತದ ಒಂಜಿ ಶ್ಲೋಕ ಉಂಡು ಎರೆಗ ನೆನಪುಪ್ಪೆ ಎರೆ ಗೊತ್ತುಂಡು ಭಾರಿ ಪೊರ್ಲುದ ಒಂಜಿ ಶ್ಲೋಕ ಬರ್ಪುಣು ಭಾಗವತ ಮಡು ಪಂಡ ಐಟ್ ಪನ್ಪೇರು ನಮ್ಮ ದೇವರ್ನ ಭಕ್ತಿ ಮಂತಂಡ ನಮಕ್ ಜ್ಞಾನಲ ಬರ್ಪುಂಡು ವೈರಾಗ್ಯಲ ಬರ್ಪುಂಡು ಇರಲ್ನ ನೆನಪುಂಡೆ ಶ್ಲೋಕ ನಂಬರ್ ದಾದಾನ ಒಂಜಿ ಲೈನ್ ಅಲ್ಲ ಗೊತ್ತಿತ್ತು ಒಂದು ಚಾಟ್ ಬಾಕ್ಸ್ ಮೆಸೇಜ್ ಪಡ್ಲೆ ಅವು ಮತ್ತೆ ನೆನಪು ದಿವಡ ಆಶಾ ಮಾತಾಜಿ ಪಂಡೆ ಅವೇ 1.2.7 ಒಂಜಿನೇ ಸ್ಕಂದ 2ನೇ ಅಧ್ಯಾಯ 7ನೇ ಶ್ಲೋಕ ಅವೇ ಮಾತಾಡಿ ಗೊತ್ತುಗೋಡು ಭಾರಿ ಪೊರ್ಲೋಡ್ ಪಂದು ಪೂರ ರಹಸ್ಯ ಪೂರ ನಮ್ಮ ತೆರಿಯೋಡಾಯ್ನವೇ ನಮ್ಮ ಕ್ಲಾಸ್ ಬತ್ತನು ಈ ವಿಷಯ ಗೊತ್ತಾಪುಂಡು ಈಜಿನ ನಮ್ಮ ನೆಟ್ಟು ಮಾತ ಧ್ಯಾನ ಕೊರ್ಪೂಜ ಅದೇ ಐಕೆ ಕ್ಲಾಸ್ ಬೋರ್ಡು ಅದೇ ಅಂಚದ ಏರ ಅಧ್ಯಯನ ಮನ್ಪೆರೆಡ್ಡೆ ಅದೇ ಅಂಚಿನ ಅಲ್ಪ ನಮ್ಮ ಕ್ಲಾಸ್ ಕೇಂದ್ರ ನಮಕ್ಕೈತ ಎಸೆನ್ಸ್ ಗೊತ್ತಾಪು ಸಾರಾಂಶದಾದ ಅದೇ ಮೈನಾದಾದ ವಿಷಯ ತುಲೆ ಭಗವಂತ ಗೀತೆಲ್ಲ ಪನ್ಪೇರು ವೇದ ಓದಿಯ ಪ್ರಭುಪದ ಲೆಕ್ಚರ್ಡ್ ಪನ್ಪೇರು ಭಾರಿ ಪೊರ್ಲೋಡು ಒಂಜಿ ವ್ಯಕ್ತಿ ವೇದ ಓದಿಯರು ವೇದದ ಸಾರ ಎಂಚಿನ ಅಂತ ಗೊತ್ತಾಯ್ಚಿ ದಾದ ಪನ್ಪೇರು ಗೊತ್ತುಂಡು ಪ್ರಭುಪಾದ್ ఆయన ಕಾಲಕ್ಷೇಪ ಪೊಕ್ಕಡೆ ಟೈಮ್ ವೇಸ್ಟ್ ಮಂತೇನು ಇಡೀ ವೇದ ಓದುದು ಆಗ ಸಾರ ಗೊತ್ತಾಯ್ಜಿಂದ ಆ ವೇದ ಓದು ದಾಲ ಪ್ರಯೋಜನ ಆಯ್ಚಿ ಅವೇ ನಮ್ಮ ಗ್ರಹಣ ಮನ್ಪೊಡಾಯ್ನೆ ಸಾರ ಎಸೆನ್ಸ್ ದಾದೆ ಮೈನ್ ವಿಷಯದಾದೆ ಅಂಚದ ಕ್ಲಾಸ್ ಬತ್ತು ನಮ್ಮ ಕಲ್ಪನೆ ಮೈನ್ ಐತ ಎಸೆನ್ಸ್ ಎಂಚಿನ ಒಂಜೊಂಜು ವಿಷಯದ ಅವೇ ಅವು ನಮ್ಮ ತೆರಿಯೋಡಾಯ್ನ ಇದರಿಂದ ಆಲ ಪ್ರಯೋಜನ ಆಪುಜತೆ ಪಣ ಒಂದು ಶಾಸ್ತ್ರ ಪನ್ಪಣ ಅನೇಕ ಶಾಸ್ತ್ರಂ ಬಹುವೇದಿತವ್ಯಂ ಅಲ್ಪಶ್ಚ ಕಾಲ ಬಹವಶ್ಚ ವಿಘ್ನ ತತ್ಸಾರಭೂತಂ ತದುಪಾಸಿತವ್ಯಂ ಅದೇ ಮುರಣಿಯರು ಜಯ ಶ್ರೀ ಮಾತಾಜಿ ಪಂಡೇರಿ ಈ ಶ್ಲೋಕ ಅದೇ ಸಂಡೆ ನೆಕ್ ದುಂಬುದ ಮುರಣಿ ಆಯ್ಜಿ ಅಂಚದು ನುಪುರ ಅರ್ಥ ಮಂತು ನೋಡಾಯ್ನ ವಿಷಯ ಅವೇ ಪಣ ಒಟ್ರಾಸಿ ಅಂತ ಟೈಮ್ ವೇಸ್ಟ್ ಮನ್ಪುನ ಆಗ್ತದೆ ಕೆಲವರು ಗೊತ್ತಾಗುಜಿ ಪಣ ಈ ಭೌತಿಕ ಜಗತ್ತಿರು ಉಂಡತೆ ಹೈಯೆಸ್ಟ್ ಜನಕ್ಲು ಮೂರ್ಖರಿಗೆ ಭಾಗವತನೇ ಪನ್ಪುಂಡು 16ನೇ ಸ್ಕಂದಡ್ ಅಕ್ಲುಂಡತೆ ಜಿಂಜ ಜನ ಎಂಚಿನ ಮನ್ಪರ ಐನ್ ಮನ್ಪೇರಿಗೆ ಪಂಡ ಅಕ್ಲು ಜನಕ್ಕೆ ಇಂಪಾರ್ಟೆಂಟ್ ಕೊರ್ಪುನ ಎತ್ತಂದೆ ವಿಷಯಗೆ ಇಂಪಾರ್ಟೆಂಟ್ ಕೊರ್ಪುನ ಅಕ್ಲುಂಡತೆ ಭಾರಿ ಕಮ್ಮಿ ಪಂಡ ಅತ್ತೆ ದೇವರಕ್ಲೆ ಬುದ್ಧಿ ಕೊರ್ತು ಜರ ಬುದ್ಧಿ ಯೂಸ್ ಮನ್ಪುರ್ಜಿ ಅಕ್ಲು ಇಜ್ಜಿ ಅಕ್ಲವ್ ಮಂತುಂದು ಅಪ್ಪಗೆ ಯಾನ್ ಲವ್ ಮನ್ಪ ಅದೇ ರ್ಯಾಟ್ ರೇಸ್ ವೈ ಐ ಆಮ್ ರನ್ನಿಂಗ್ ಅನದರ್ ಪರ್ಸನ್ ಈಸ್ ರನ್ನಿಂಗ್ ಅದೇ ಆಯ್ದಾಯ ಬಲಿ ರ್ಯಾಟ್ ರೇಸ್ ಅವೇ ಅಂಚ ರ್ಯಾಟ್ ರೇಸ್ ಮಸ್ತ್ ನಡ ಕಲಿಯುಗದ ಅವಸ್ಥೆ ಇಂಚಿನ ಭಾಗವತ ತೋಂಡ ಪೂರ ಭವಿಷ್ಯ ಗೊತ್ತಾಗು ನಮಗ್ ಉಲ್ಪಲ ಪೋಡು ನಿಜಿ ಪೂರ ಶಾಸ್ತ್ರಡೆ ಉಂಡು ಕಲಿಯುಗ ಅಂಚಿನ ಯುಗ ಪಂಡ ಭ್ರಮೆ ಮನ್ಪುನ ಯುಗಟ್ಟು ಫಸ್ಟ್ ಭಾರಿ ಭಂಗ ಆಪುನು ಅಂಚದು ಐತುಲೆ ನಮ್ಮ ದೇವೇರ್ನ ವಿದ್ಯೆಲ್ಲ ಸರಿಯಾದ ಜಾಗದ ಕಲ್ತನೇ ನಮ್ಮ ಜೀವನ ಮಿತ್ತು ಬರ್ಪುನ ಅಂಚತ್ತುಲೆ ನಮ್ಮ ಈ ವಿಷಯ ಬರ್ಕ ಭಕ್ತಿ ದೇವಿ ದಾದ ಅನ್ಪೇರು ಕೇನ್ವೇರು ನಾರದೇಡ ರಾಜ ಪರೀಕ್ಷಿತ ಈ ಪಾಪಿ ಆಯ್ನ ಕಲಿಂದ ಮುಲ್ಪ ಬುಡಿಯರು ಮುಲ್ಪ ಕುಲ್ಲರೆ ಆಯ ಬರೋನ್ ಇತ್ತಲೇಕನೆ ವಸ್ತುದ ಸಾರಪುರ ಓಡೆಪೋನು ಗೊತ್ತಾತು ಜಂಚದ ಕರುಣಾಮಯ್ಯ ಆಯ್ನ ಶ್ರೀಹರಿ ಈ ಅಧರ್ಮನ್ ಎಂಚ ತೂಂದುಲ್ಲೇರು ಮುನಿವರಿಯ ಎನ್ನ ಈ ಸಂದೇಹನ್ ದೂರ ಮಂತದ ಈರ್ನ ವಚನಲೇರ್ದಿಂಕ್ ಶಾಂತಿ
ಪಂಡ ಇರು ಕೆಲವು ವಿಷಯ ಪಂತಾರೆ ಅಂಚದ ಎಂಕ್ ಶಾಂತಿ ತೆಗೆದ ಅಂಚದ ಈ ಒಂಜಿ ಇನ್ನ ಡೌಟ್ ಒಂಜಿ ಉಂಡು ಇನ್ನು ದೂರ ಮನ್ಪುಲೇನ್ ಹಾಗೆ ನಾರದರು ಭಾರಿ ಪೊರ್ಲುಡು ಉತ್ತರ ಕೊರ್ಪೆರ್ತುಲೆ ಪದ್ಮ ಪುರಾಣ ಬರ್ಪುನವೇ ಭಾರಿ ಪೊರ್ಲುದ ವಿಚಾರ ನಾರದ್ ಪನ್ಪೇರು ಈ ಭಕ್ತಿ ಈ ಕೇಳರ್ದು ಪ್ರೇಮಾರ್ದು ಕೇಳ ಎನಕ್ಕೆ ಎಡ್ಡೆ ಪ್ರೀತಿರ್ ಪನ್ಪೆ ಶುಭ ಪ್ರದಲೆ ಪಣ ಮಾತೆರೆಗ್ಲ ಎಡ್ಡೆ ಮನ್ಪುನಾರು ಭಕ್ತಿ ಅದೇ ಏರ್ದ ಒಂಜಿ ವ್ಯಕ್ತಿ ಭಕ್ತಿ ಬತ್ತಂಡ ಅದೇ ಭಕ್ತಿ ದೇವಿ ಬತ್ತರ್ನ ಆಯನಾಡೆ ಒಂಜಿ ವ್ಯಕ್ತಿ ನಾಡೆ ಆಡ ಪೂರ ಎಡ್ಡೆ ಗುಣ ಬರ್ಪುಂಡು ಅವೇ ಊಲ ಬೊರ್ಚಂದ ನಮಕ್ ತುಯ್ಯನೆ ತಿಕ್ಕುಜಿ ಅಂಚದ ಯಾನು ಪೂರೆಲ್ಲ ಪನ್ಪೆನ್ ಪನ್ಪೇರ್ ನಾರದೇರ್ ನಿರ್ದು ಇದನ್ ತೆರಿಂದ ಆದಾಪು ನಿನ್ನ ದುಃಖ ದೂರ ಆಪುನು ಪನ್ಪೇರ್ ಭಗವಾನ್ ಶ್ರೀಕೃಷ್ಣ ಈ ಭೂಲೋಕನ್ ಬುರ್ದು ಆರ್ನ ಪರಮಧಾಮಗ ಪೋಯ್ನೆರ್ದು ಮುಲ್ಪ ಸಮಸ್ತ ಸಾಧನೆ ಲೆಡ್ ಬಾಧೆನು ತೂಪುನ ಕಲಿ ಆವರಿಸದು ಗುಡಿಯಗೆ ಪಣ ಆತನೆಟ ಕಲಿ ಬೈಜಿ ಭಗವಂತ ಯಾಪ ಅವತಾರ ಸಮಾಪ್ತಿ ಮಂತರುಂಡತೆ ಅಪ್ಪಗನೆ ಕಲಿ ಕಾರದೀಪುನೆ ನು ಪೂರ ವರ್ಪುಂಡು ಭಾಗವತಂ ಒಂಜಿನ ಸ್ಕಂದ 14ನೇ ಅಧ್ಯಾಯ ತುಲೆ ಭಗವಂತ ಎಂಚ ಅವತಾರ ಸಮಾಪ್ತಿ ಮಂತೇರನ್ ಶ್ರೀಮದ್ ಭಾಗವತ 11ನೇ ಸ್ಕಂದ 31ನೇ ಅಧ್ಯಾಯ ಲಾಸ್ಟ್ ಚಾಪ್ಟರ್ 11ನೇ ಸ್ಕಂದ ಅವಳ ಪನ್ಪುಂಡು ಅವು ಚೂರು ಬೇತ ವಿಷಯ ಪನ್ಪುಂಡು ಅಂಡ ಈ ರಡ್ಡು ಅಧ್ಯಾಯ ಬರ್ಪುಂಡು 335ನೇ ಅಧ್ಯಾಯಡು ರಡ್ಡು ಅಧ್ಯಾಯ ಭಗವಂತನ ಅವತಾರ ಸಮಾಪ್ತಿದ ತುಲೆ ಆಚಾರ್ಯರ ನಕಲು ಭಾರಿ ಪೊರ್ಲುಡು ಪಣ ಪ್ರತಿಯೊಂದು ವಿಷಯನ ಆಚಾರ್ಯರ ನಕಲ ಮುಖಾಂತರ ಸಂಪ್ರದಾಯದ ಮುಖಾಂತರ ಕಲ್ತಂಡ ಈ ವಿಷಯ ಮಾತ್ರ ನಮಗ್ ಗೊತ್ತಾಪು ಈಜಿ ನಮಗ್ ಗೊತ್ತಾಪು ಅದೇ ನಮ್ಮ ಸೀದಾ ಎಕ್ಸ್ಪ್ರೆಸ್ ರೈಲ್ ಗಿಡ ಪುಂಡೆ ಅದೇ ಅಂಚತ್ ನಮ್ ಎತ್ತು ಶ್ರದ್ಧಾ ಭಕ್ತಿಡ್ ಕೇನುವ ಕಲ್ಪ ಆತ್ತು ವಿಷಯ ನಮ್ಮ ಹೃದಯನ ಪ್ರವೇಶ ಮನ್ಪುಣು ನಮ್ಮನ್ನು ಶುದ್ಧ ಮನ್ಪುಣು ಅವೇ ಅಂಚದ್ ಮುಲ್ಪ ನಾರದರ್ ಪನೊಂದುಲೆರ್ ಭಗವಾನ್ ಶ್ರೀ ಕೃಷ್ಣ ಈ ಭೂಲೋಕನ್ ಬುಡ್ನೆರ್ದು ಬೊಕ್ಕ ಪರಮಧಾಮಕ್ ಪೋಯರತೆ ಅಲ್ಪ ಮುಲ್ಪ ಸಮಸ್ತ ಸಾಧನೆ ಬಾಧೆನು ಉಂಡು ಮನ್ಪುನ ಕಲಿ ಕಾರ್ದಿಯಗೆ ದಿಗ್ವಿಜಯದ ಟೈಮುಡು ರಾಜ ಪರೀಕ್ಷಿತನ ದೃಷ್ಟಿ ಕಲಿಯುಗತ್ತಮಿತ್ತು ಬೂರ್ನಗ ಅವು ದೀನಾದ್ ಆಯ್ಗ ಶರಣಾಂಡ್ ಭ್ರಮರದಂಚಿನ ಸಾರಗ್ರಹಿ ಆಯ್ನ ರಾಜ ಇದೇನು ಕೆರೆರೆ ಬಲ್ಲಿ ಪಂಡದು ನಿಶ್ಚಮಂತೆ ದಾಯ್ ಪಂಡ ಪರೀಕ್ಷಿತ ಕೆರೆ ಪಿದಾರ್ದಿತ್ತರು ದಾಯ್ ಪಂಡ ಭಾಗವತ ಮುಂಡೆ ಚರ್ಚೆ ಬರ್ಪುಣವೆ ನಿಯಾನಿತೆ ಡೀಟೇಲ್ ಪನೇರ ಪೋಪು ಜನ ಭಾಗವತಡ್ ಪೂರ ಓ ಮೈನ್ ವಿಷಯ ಉಂಡತೆ ಅವು ಪೂರ ಭಾಗವತಡ್ ಉಂಡು ಈ ವಿಷಯ ಬರ್ಪುಂಡು ಒಂಜಿನ ಸ್ಕಂದದ 14, 17, 18 ಭೂಮಿ ಬೊಕ್ಕ ಬೋರಿ ಭೂಮಿ ಬೊಕ್ಕ ಧರ್ಮ ಭೂಮಿದ ರೂಪಡು ಪೆತ್ತ ಬೈದನೆ ಧರ್ಮದ ರೂಪಡು ಬೋರಿ ಬೈದನೆ ಈ ಚರ್ಚೆ ಭಾಗವತಡ್ ಬರ್ಪುಂಡು 3 ಅಧ್ಯಾಯಡು ಅಂಚದ ಅಲ್ಪ ಪೂರ ಸಂಭಾಷಣೆ ನಡುಪು ನಮಕ್ ದಾಯೆ ಕಲಿನ ಪರೀಕ್ಷಿತ ಇಂಚ ಮನ್ಪೇರು ಕೆರೆರೆ ಪಿದಡ್ವೇರು ಅಪಕ ಕಲಿ ದಾದ ಮನ್ಪುಣು 3 ಅಧ್ಯಾಯಡು ಡಿಟೇಲ್ ಪಂತೇರವೆ ಇದು ಮುಲ್ಪ ಜಸ್ಟ್ ಪಂತನೆ ಅವೇ ಅಂಚದ್ ನಮಕ್ ಭಾಗವತ ತೂಂಡ ಪೂರ ಗೊತ್ತಾಪುಂಡು ಭಾಗವತಡ್ ಪೂರ ವಿಷಯ ಓ ನಮ್ಮ ತೆರಿಯೋಡು ಜೀವನ ಸಾರ್ಥಕ ಮನ್ಪುಡು ಪೂರ ಭಾಗವತ ಮುಡು ಅಂಚದ್ ದಾದ ಮನ್ಪುರಿಗೆ ಪರೀಕ್ಷಿತ ಕೆರ್ಪುಜರ್ ದಾಯಪಂಡ ಶರಣಾಗತ್ತೆರೆನ್ ರಕ್ಷಣೆ ಮನ್ಪೋಡು ಅವೇ ಅಕ್ಲೇನ್ ಕೆರ್ರೆ ಇಚ್ ಈಜಿನ ಮಲ್ಲ ದೋಷ ಬರ್ಪುಣು ಗತ್ತುಲೆ ನಮ್ಮ ಶಿಬಿ ಮಹಾರಾಜರ್ನ ಕತೆ ತುಂಡ ಅದೇ ಶಿಬಿ ಮಹಾರಾಜರು ದಾನಡ್ ದಿರ್ತನ ಕೈ ಮಹಾಭಾರತ ಪನ್ಪುಂಡು ಅಗ್ನಿ ಬೊಕ್ಕ ಇಂದ್ರ ಅರೇನ್ ಟೆಸ್ಟ್ ಮನ್ಪೇರ್ನೆ ಬರ್ಪೇರು ಮಹಾಭಾರತದ ಕತೆ ಬರ್ಪುಂಡು ಮಾತೆರ್ಲು ಗೊತ್ತುಂಡು ಅದೇ ಕ್ಲಾಸಡ್ ಪಂತ ಶಿಬಿ ಮಹಾರಾಜರ್ನ ಕತೆ ಅಂಚದ ಆರೇಗೊಂಜಿ ಪಾರಿವಾಳ ಬತ್ತು ಶರಣಾಪುಣತೆ ಅರ್ ಬುಡ್ಪುಜೇರು ಪನ್ಪೇರು ಎನ್ನ ಪ್ರಾಣ ಪೋಣ್ಲ ಸಮ ಯಾನಿ ಪಾರಿವಾಳನ ರಕ್ಷಣೆ ಕೊರ್ಪೆ ಇದೇನ್ ಯಾನ್ ಬುಡ್ದು ಬುಡ್ಪುಜಿನ್ ಅಂಚದ ಆರ್ನ ಮಾಂಸ ಅಡಕಾರ್ದೆತ್ತು ಕೊರ್ಪೇರು ಪಾರಿವಾಳಗೋಸ್ಕರ ಅರ್ನ ಶರೀರದ ಮಾಂಸ ಉಂಡತೆ ತೊಡೆತೆನ್ ತುಂಡು ಮನ್ಪೇರು ಪೂರ ತುಂಡು ಮನ್ಪೇರು ಲಾಸ್ಟ್ ತಕ್ಕಡಿ ಇಡ್ಪುಂಡು ಮಲ್ಲ ಸ್ಟೋರಿ ಉಂಡವು ಅಂಚ ಶಿಬಿ ಮಹಾರಾಜನ ಕತೆ ಇಟ್ಲ ನಮಕೇನ್ ಅಂಚ ಶರಣಾಗತ್ತೆರೇನ್ ರಕ್ಷಣೆ ಮನ್ಪುಣ ಒಂಜಿ ಧರ್ಮ ಕ್ಷತ್ರಿಯ ಆಯ್ನಕ್ಲ ಮುಡ್ರೇಜ್ ಅಂಚದ್ ಮುಲ್ಪ ಆರು ಶರಣಾಯರ್ ಪಂಡದ್ ಆರೇನು ಕೆರ್ರೆ ಪೋಯ್ಜರ್ ಕೆರ್ರೆ ಬಲ್ಲಿ ಪಂಡದೆ ನಿಶ್ಚಯ ಮಂತಾರೆ ದಾಯ ಪಂಡ ಮುಲ್ಪ ಒಂಜಿ ಶ್ಲೋಕ ಉಂಡು ಬಾರಿ ಪೊಲ್ಲುದ ಶ್ಲೋಕ ಅಜಿಪ್ಪತ್ತ ಅವೇ ಅಂಚದ್ ನಮ್ಮ ಅರ್ಥ ಮಂತೋಂಡು ಅಜಿಪ್ಪತ್ತ ಎನ್ಮನೆ ಶ್ಲೋಕ ಅದೇ ಒಂದು ಅಜಿಪ್ಪತ್ತ ಎನ್ಮನೆ ಶ್ಲೋಕ ತುಲೆ ನೆಟ್ಟು ದಾದ ಪನ್ಪರು ಒಂಜಿ ಶ್ಲೋಕ ತೆರೆಯೋನೇರೆ ಪ್ರಯತ್ನ ಮನ್ಪುಗ
ಯತ್ಫಲಂ ನಾಸ್ತಿ ತಪಸ ನ ಯೋಗೇನ ಸಮಾಧಿನ ತತ್ಫಲಂ ಲಭತೆ ಸಮ್ಯಕ್ ಕಲೌ ಕೇಶವ ಕೀರ್ತನಾತ್. ದಾಯ ಪಂಡ ತಪಸ್ಸು ಯೋಗ ಸಮಾಧಿರ್ದು ತಿಕ್ಕಂದೆ ಉಪ್ಪುನ ಫಲ ತುಲೆ ಬೇತೆ ಯುಗಟ್ ನಮ್ಮ ತಪಸ್ಸೆ ಮಂತಂಡ ಯೋಗ ಮಂತಂಡ ಸಮಾಧಿಗೆ ಪೋಂಡ ಊ ತಿಕ್ಕುಜಿಗೆ ಇನ್ನಾರದೇರು ಪನುಂದುಲೇರು ಆ ತಿಕ್ಕಂದೆ ಇಪ್ಪುನ ಫಲ ಕಲಿಯುಗಡು ಶ್ರೀಹರಿನ ಕೀರ್ತನೆರ್ದು ಸುಲಭವಾದ ತಿಕ್ಕೊಂಡು ಅವೇ ಸುಲಭವಾದ ತಿಕ್ಕೊಂಡು ಕಲಿಯುಗ ಐಕ್ ಶ್ರೇಷ್ಠ ಅಂತ ಪನ್ಪುನೆ. ಇದು ವಿಷ್ಣು ಪುರಾಣ, ಪದ್ಮ ಪುರಾಣ, ನಾರದ ಪುರಾಣ ಮತ್ತೆ ಸ್ಟೋರಿ ಪನ್ಪುಂಡು. ಕಲಿಯುಗ ಶ್ರೇಷ್ಠ ಅಂದೇ ಪನ್ಪುಂಡು. ದಾಯ ಶ್ರೇಷ್ಠ ಈ ಕಾರಣಗೋಸ್ಕರ ಶ್ರೇಷ್ಠ ಅವೇ కలియుగడు ఉండతే ధర్మం అనుకునట్లే ఇచ్చి పూరా అధర్మిలు కపట భక్తిలో ఇచ్చి సరి ಎದುರು ಮಾತ್ರ ಅತೆ ನಮಸ್ಕಾರ ದಾನೆ ನಾಮ ದಾನೆ ಕೈಟ್ ಮಾಲ ದಾನೆ ಉಲ ಹಿಡ್ದು ದಾಲ ಇಜ್ಜಿ ಅವೇ ಅಂಚ ನಮ್ಮಂದು ಮತ್ತೆ ತೆರಿಯೋಡು ಕಲ್ಪಡಪ್ಪ ಗೊತ್ತಾಗುನು ಏರ್ನ ಮೋಸ ಏರು ದಾನೆ ದಾದ ಪೂರ ಅವೇ ಅಕ್ಲ ಭವಿಷ್ಯನೇ ಗೊತ್ತಾಗುನು ಹೆಚ್ಚ ಅನ್ಪುನೆ ಕಪಟ ಭಕ್ತಿ ಕಲಿಯುಗಡು ಅಕ್ಲವೇ ಅಂಚ ನಮ್ಮ ಕಂಚಿನ ಮೂಮೆಂಟ್ ಮಂತು ಕೊಡ್ತಾರೆ ಪ್ರಭುಪಾದ್ಯರು ಅಂಚದ ಆಚಾರ್ಯರು ಅಂಚದ ಆ ಸಂಸ್ಥೆ ನಮ್ಮ ಬತ್ತದ ನಮ್ಮ ದಾದ ಮನ್ಪೋಡು ಎಡ್ಡೆಡ್ ಭಕ್ತಿ ಸೇವೆ ತೊಡಗೋಡು ಅವೇ ಎಡ್ಡೆಡ್ ಭಕ್ತಿ ಮನ್ಪೋಡು ಪ್ರಭುಪಾದ್ನ ಉದ್ದೇಶನವೇ. ಪ್ರಭುಪಾದ್ ಈ ಮೂಮೆಂಟ್ ಚಾಲ್ ಮಂದಿರತ್ತೆ ಅವ್ರು ಎಷ್ಟು ಬಂಗ ವೈದ್ಯರು ಗೊತ್ತುಂಡೆ 40 ವರ್ಷ ಸ್ಟ್ರಗಲ್ ಮಂದಿರು ಒಂಜಿ 2 ವರ್ಷ ಆತು ಭಾರತದ ಪ್ರಚಾರ ಮನ್ಪರ ಯಾರನ್ನ ಲೀಲಾಮೃತ ಉಂಡ ಇನ್ ತೂಣ ನಮಗ್ ಗೊತ್ತಾವಣ ಕಣ್ಣು ನೀರು ಬರು ಏತ್ ಬಂಗ ವೈದ್ಯರು ಅವೇ ಅಂಚಿನ ಆಚಾರ್ಯ ಅದೇ ರಾತ್ ಕ್ರಿಕೆಟ್ ಒಂಜಿ ಇತ್ತು ಎಡ್ಡೆ ಮೂಮೆಂಟ್ ಮಂತೇರಿ ಇದೇ ನಮ್ಮ ಇತ್ತು ಪುರ್ಲುಡು ಗ್ರೋ ಮನ್ಪಡತೆ ಐಕ ಮಾತೇರ್ನೆಲ್ಲ ಸಹಾಯ ಬೋಡು ಅದೇ ಎಡ್ಡೆ ನಮ್ಮ ಇಕಡೆ ಪುಷ್ಪರಾಜ್ ಪ್ರಭುಲ ಪಂಡ್ಯಾರು ಅದೇ ಮಾತೆಲ್ಲ ಗೊತ್ತುಂಡು ಕ್ಲಾಸ್ ಅದೇ ಅಂಚದ್ ಮಾತೇರ್ಲ ಮಂತು ನಮ್ಮ ಎಡ್ಡೆಡ್ ಗ್ರೋ ಮನ್ಪಡ ಅಪ್ಪಗ ನಮಗ್ ದಾದಾಪುನು ಪ್ರಭುಪಾದ್ಲ ಖುಷಿ ಆಪ್ಯಾರ ಅದೇ ಭಗವಂತಲ ಖುಷಿ ಆಪ್ಯಾರ ಅಕ್ಕನ ಆಶೀರ್ವಾದ ನಮ್ಮ ಮಿತ್ತು ಉಪ್ಪುಂಡು ಅದೇ ಅಂಚ ನಮ್ಮ ಕಂಚಿನ ಕೃಪೆ ತಿಕ್ಕದ ಅಂಚದ ಈತ ನಮ್ಮ ಮಂತೊಂದುಲ್ಲ ಈತ ಕಲ್ತೊಂದುಲ್ಲ ಈತ ಶಾಸ್ತ್ರದ ಶ್ಲೋಕ ಮತ ತೆರಿಯುವನೇರ ಪ್ರಯತ್ನ ಮಂತೊಂದುಲ್ಲ ತುಲೆ ನೆಟ್ಟು ನಮ್ಮ ಅರ್ಥ ಮಂತನು ನಮಕ್ ದೇವರ ಅನುಗ್ರಹ ಉಂಡು ಅವೇ ಇಂಚ ಭಕ್ತಿ ಮಂತ್ರ ಮಾತ್ರ ದೇವರ ಮಸ್ತ್ ಟೆಸ್ಟ್ ಮನ್ಪೇರು ಅದೇ ದೇವರ ಗುರು ಅಂಚ ಒಟ್ರಸಿ ಮನ್ಪುಜರು ಮಸ್ತ್ ಟೆಸ್ಟ್ ಮನ್ಪೇರು ಅಂಚದ ಆ ಟೆಸ್ಟ್ ಬಂದಾಗ ನಮ್ಮ ದೇವರಿಗೆ ನೆರ್ದು ಬಿಡ್ಪ ಯಾನ್ ಅಂಚಮಂತೆ ಇಂಚಮಂತೆ ದೇವರೇನ್ ಕಂಚಮಂತೇರು ಅವೇ ಅಂಚದ ಆಚಾರ್ಯರ ನಕ್ಲ ಜೀವನ ಮತ್ತ ತೂಣ ಗೊತ್ತಾಪ ನಮಕ್ ಕ್ಲೇತು ಸ್ಟ್ರಗಲ್ ಬೈದಾರೆ ನಮ್ಮ ದಾಲ್ ಹತ್ತಿದೆ ಗುರು ಮಹಾರಾಜ್ ತುಲೆ ಕೋಡೆಲ್ಲ ಟೆಂಪಲ್ಡ್ ರಡ್ರೆ ಗಂಟೆ ಮುಟ್ಟ ಕುಲ್ಲುದ್ ಭಕ್ತರಿ ಜಪ ಅಂತೇರು ಗುರು ಮಹಾರಾಜರಿಗೋಸ್ಕರ ಅವ್ರನ್ನ ಹೆಲ್ತ್ಗೋಸ್ಕರ ಅದೇ ಅರೆಷ್ಟು ಸ್ಟ್ರಗಲ್ ಮೈದಾರು ಅದೇ ಜಯಪತಾಕ ಸ್ವಾಮಿ ಗುರು ಮಹಾರಾಜ್ ಅಂಚದ ಅಕ್ಲು ಎತ್ತು ಮನ್ಪರ ಒಂಜಿ ಸಂಸ್ಥೆ ಮನ್ಪರೆ ಅದೇ ಅಂಚದ ನಮ್ಮ ಸಂಸ್ಥೆದ ಪುದರ್ನ ಐನ ಹತ್ತು ಎಡ್ಡೆಡ್ ಗ್ರೋ ಆಯ್ರೆ ನಮ್ಮ ಐಕ್ ಸಪೋರ್ಟ್ ಮನ್ಪೋಡು ಅವೇ ಅಂಚದ ತುಲೆ ಕಲಿಯುಗಡು ಸುಲಭಗೆ ಫಲ ಪ್ರಾಪ್ತಿ ಮನ್ಪುನ ಅಂಡ ಸರಿ ಏರ್ಲ ಮನ್ಪುಜರತ್ತವು ಪ್ರಾಬ್ಲಮ್ ಅದೇ ಅಂದು ಕಲಿಯುಗಡು ಉಂಡತೆ ಪಂಡ ಪುಣ್ಯ ಧರ್ಮಗ ಫಲ ಬೇಗ ತಿಕ್ಕೊಂಡು ಅಂಡ ಧರ್ಮ ಏರ್ಲ ಮನ್ಪುಜರ್ ಪಾಪಗ ಫಲ ಲೇಟ್ ಪಂಡ ಜನ ನನ್ನಲ ಪಾಪ ಮನ್ಪಡು ಅದೇ ಕೆಲವರು ಯಾವು ಈತ್ ಅನ್ಯಾಯ ಮಂತೊಂದುಲ್ಲೇರಿ ಈತ್ ಮೋಸ ಮಂತೊಂದುಲ್ಲೇರಿ ಅದೇ ಆಂಡಲ ಆಕಳ ಮಿತ್ತು ಪೋಂದುಲ್ಲೇರು ಅವೇ ಒಂತ ಟೈಮ್ ಆಕಲ ಗೊಬ್ಬು ಜಿಂಜ ಪಡ್ತಿಜ್ಜಿ ಒಂತ ಟೈಮ್ ಅವೇ ಪಂಡ ಈ ಅಧರ್ಮದ ಉಂಡತೆ ಟೈಮ್ ಒಂತೆ ಟೈಮ್ ಅದೇ ಬೊಕ್ಕ ಆಕಲಿಂದು ಆಪೇರು ಒಂತೆ ಟೈಮ್ ಮಿತ್ತು ಬರುವೇರು ಮೆರೆವೇರು ಪೂರ ನಮಗ್ ತೋಜು ಅಣ್ಣವು ಶಾಶ್ವತವಾಯಿನತ್ತವೆ ಸಮೂಲಸ್ತು ವಿನಶ್ಯತಿಯಿಂದ ಶಾಸ್ತ್ರ ಪನ್ಪುಣ್ ಮೂಲ ಸಮೇತ ಇಂಚ ಕೌರವರ ನಾಶ ಯಾರಿಗೆ ಅಂಚಿನ ನಾಶ ಆಪೇರಿಗೆ ಅಧರ್ಮದ ಸಾದಿಡ್ ಪೋಯ್ನಕ್ಲವೇ ನಮ್ಮ ವೇ ಕಾರಣಗ್ಲ ಅಧರ್ಮ ಮನ್ಪೆರ ಬಲ್ಲಿಗೆ ತೀರ್ನಾತು ನಮಕ್ ಏತು ತೀರುಂಡು ಆತು ನಮ್ಮ ಧರ್ಮದ ಕೆಲಸ ಮನ್ಪುಣು ಅದೇ ಏನೇ ಮುಲ್ಪ ಭಾಗವತಡ್ ಕಪಿಲ ಭಗವಂತ ಪಂಡೇರು ಅದೇ ನಾವು ಫೋರ್ಸ್ ಮನ್ಪುಜಾರು 100 ಪಂಡ ಯುಗತ್ತ ಪ್ರಭಾವರ್ದ ನಮಕ್ ಸಾಧ್ಯ ಅಂದೆಪ್ಪು ಅದೇ ನಮಕ್ ತೀರ್ನ ಮಟ್ಟಿಗೆ ತಾಪುಣಪ್ಪ ಆತು ಅದೇ ಆತನ ಹೋ ಅನ್ಪಡವೆ ಅಂಚದು ನಮಕ್ ಸುಲಭವಾದ ಶ್ರೀಹರಿನ ಸಂಕೀರ್ತನೆರ್ದು ಸುಲಭವಾದ ತಿಕ್ಕೊಂಡು ಫಲ ಅವೇ ಸುಲಭವಾದ ಫಲಪ್ರಾಪ್ತಿ ಅಂಚದು ಈ ಪ್ರಕಾರ ಸಾರಹೀನ ಆದಿತ್ತಲ್ಲ
ಈತೊಂಜಿ ದೃಷ್ಟಿ ಇರದ ಸಾರಯುಕ್ತೆಯನ್ನ ಕಲೀನ ಯುಗಟ್ ಪುಟ್ಟನ ಜೀವಿನಕ್ಲು ಸುಖಿಯಾದೆ ಐಟ್ ಉಪ್ಪೆರೆ ಬುಡಿಯರಿಗೆ ಅವೇ ಅಂಚದ ಈ ಜನಕ್ಲ ಪಂಡ ಅಂಚಿನ ನೆಟ್ಟು ಬೂರ್ನಕ್ಲವೆ ಅಂಚದ್ ನಮ್ಮ ದಾದವನ್ ಪೋಡು ಇತ್ತೆ ಈ ಕಲಿಯುಗಡ್ ಮಸ್ತ್ ಪ್ರಾಬ್ಲಮ್ ಅದೇ ಪಂಡ ಏತು ಮುಲ್ಪ ಒಂಜಿ ಶ್ಲೋಕಡ್ ಪನ್ಪೆರ್ ತುಲೆ ಪಂಡ ತುಲೆ ಏತು ವಿಷಯ ತೆರಿಪಾವನ್ ಪೋಪೆರ್ ಪಂಡ ಬ್ರಾಹ್ಮಣರಾಯ್ನಕ್ಲು ಖಾಲಿ ಧನಧಾನ್ಯದ ಲೋಬರ್ದು ಅದೇ ಕಾಸು ಹೆಚ್ಚ ಭಾಗವತ ಮಾಪನ್ನ ಅಂಚಿನವೆ ಇತ್ತೆತ್ತುಲೆ ಸಪ್ತಾಹ ಮನ್ಪೆರನ್ ಪನ್ಪೆರತೆ ಸಪ್ತಾಹ ಮನ್ಪೊಡುನ್ ಅದೇ 7 ದಿನ ಭಾಗವತಕ್ಕೆ ಏನ್ ಪವನ ಐನ್ ಸರಿ ತೂಂಡ ಓಲ ಅವನುಂಡು ಕಾಂಡ ಸೂರ್ಯೋದಯ ಹಿಡ್ದು ಸ್ಟಾರ್ಟ್ ಅವಡಿಗೆ ಪದ್ಮಪುರಾಣ ಪನ್ಪುಂಡು ಸಪ್ತಾಹ ಸೂರ್ಯಾಸ್ತ ಮುಟ್ಟ ಇಡೆಟ್ ಕೀರ್ತನ ಅವಡಿಗೆ ಪೂರಾ ನಿಯಮ ಕೊಡ್ತೇರು ಅಂಚ ಓಲ ಆಪುಂಡು ಸಪ್ತಾಹ ಪನ್ಲಿ ಅಂಚ ಕೇಂಡನೆ ಸಪ್ತಾಹಡ್ ಫಲವರ್ಪುಣಿ ಇಜ್ಜಿನ ಫಲವರ್ಪುಜಿ ಅವೇ ಅಂಚದ ಇತ್ತೆ ಪೂರ ಆಪುಂಡತೆ ಕೆಲವರಿಗೆ ಅವು ಸಪ್ತಾಹ ಕೇಂಡ ಆಂಡು ಸಪ್ತಾಹ ಕೇಂಡ ದಾಲಾಪುಜಿ ಅವೇ ಅದೇ ಸಪ್ತಾಹ ಕೇಂಡ ಮಾತ್ರ 7 ದಿನ ಬೊಕ್ಕ ಎನ್ಮ ದಿನದ ಓಲ ಉಳ್ಳೇರಕ್ಲು ಕೇಂಡಕ್ಲು ಅವೇ ಇಂಚ ಮಸ್ತ್ ತುತ್ತೆ ಅವೇ ಸಪ್ತಾಹ ಕೇಂಡರು ಬೊಕ್ಕ ಹಾಕ್ಲಿಗೆ ಐಟು ದಾದ ಉಂಡೇ ಗೊತ್ತಿಜ್ಜಿ ಅದೇ ಕೆಲವರಿಗೆ ಸಂದ ಎತ್ತುಂದೇ ಗೊತ್ತಿಜ್ಜಿ ಬಾಕಿದ ವಿಷಯ ಉಳ್ಳೆ ಅಂಚದ ಏತ್ ಪನ್ಪರ್ಸುಲೆ ನಾರದೇರ್ ಪನು ಪೋಪನೆ ಬ್ರಾಹ್ಮಣರ್ ಖಾಲಿ ಧನ ಧಾನ್ಯದ ಕಾಸು ಪುದರ್ ಐತ ಲೋಬಡ್ ಇಲ್ಲಿ ಇಲ್ಲಡೆ ಜನಕ್ಲೆಗೆ ಪಣ ಪಾತ್ರ ಬೋಡು ಮಿಜ್ ಅದೇ ಅಕ್ಲು ಕ್ವಾಲಿಫೈಡ್ ಆಲ ಬೊರ್ಚಿಗೆ ಭಾಗವತ ಕತೆ ಕೇನ್ಲೆ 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 ಅಂದ್ರೆ ಪಣಕ್ಕೆ ಏನ್ ಪವನೆ ನೆಡ್ದು ಕತೆದ ಸಾರಲ ಪಿದಡ್ದು ಪೋತುನುಂದೆ ನಾರದೇರ್ ಪನ್ಪೇರು ಸ್ಪಷ್ಟವಾದ ನಮ್ಮ ಶಾಸ್ತ್ರ ತೂಣ ಉಂಡತೆ ನಾವು ಕೋಲೆ ಗೊಂದಲನೇ ಇಜ್ಜಿ ಸೀದಾ ಟ್ರ್ಯಾಕ್ ಪೋಲ್ ನಮಕ್ ದೇವರ ವಿಷಯಡವೇ ಅಣ್ಣ ಇತ್ತ ಕಲಿಯೋಡ ಪ್ರಾಬ್ಲಮ್ ಅವೇ ಐನು ಏರ್ಲ ತೂಪು ಜರತೆ ತೂಪುನೆ ಅಕ್ಲೆಂಚಿನ ಮನ್ಪೇರು ಮೆಕ್ಲೆಂಚಿನ ಮನ್ಪೇರು ಮೆಕ್ಲಾಗ ಬುದ್ಧಿ ಇಜ್ಜಿ ಅತ್ತ ಅದೇ ಹೆಚ್ಚಿನಕ್ಲೆ ಅಕ್ಲ ಬುದ್ಧಿ ಯೂಸ್ ಮನ್ಪೇರು ದೇವರ ದಾಯ ಬುದ್ಧಿ ಕೊಡ್ತಾನೆ ಅದೇ ಅಕ್ಲ ಪಿರವ್ ನಮ್ಮ ಬ್ಲೈಂಡ್ ಆದ ಪೋಯರ್ನ ಅದೇ ನಮ್ಮ ಬುದ್ಧಿನ ನಮಕ್ ಯೂಸ್ ಮನ್ಪೇರ್ನ ಅದೇ ಅಣ್ಣ ತುಲಿ ಈ ವಿಷಯಡ್ ಕಲಿಯುಗಡ ಹೈಯೆಸ್ಟ್ ಜನ ಮುರ್ಕ್ಯರು ಹೈಯೆಸ್ಟ್ ಬುದ್ಧಿವಂತರ ಪನ್ಪುನ ಭಾರಿ ಕಮ್ಮಿ ಇದೇನು ಮಹಾಭಾರತಡೆ ಪ್ರಹ್ಲಾದ್ ಮಹಾರಾಜರು ಬಲಿ ಮಹಾರಾಜರೇ ಪನ್ಪೇರು ಬುದ್ಧಿವಂತರು ಇಜ್ಜತ್ತಪ್ಪ ನೆಟ್ಟು ಬುದ್ಧಿವಂತರು ತಿಕ್ಕುನೇ ಭಾರಿ ಕಷ್ಟ ಅವೇ ನಮ್ಮ ಬುದ್ಧಿವಂತರ ಅವಡು ಅವೇ ಅಂಚದೇರು ಪ್ರಾಮಾಣಿಕವಾದುಲ್ಲರು ಅಕ್ಲೆ ಬುದ್ಧಿವಂತರಿಗೆ ಅಕ್ಲೆ ಪಂಡ ಕುರುಡ ನಂಬಿಕೆ ಉಪಯೋಗಲ್ಲ ಅದೇ ಕುರುಡ ಅದು ನಮ್ಮ ಬ್ಲೈಂಡ್ ಆಯರಬಲ್ಲಿ ಅಧ್ಯಾತ್ಮಡ್ ಪೋಡು ಓಲ್ಲ ಪೋಡು ನಮ್ಮ ಬ್ಲೈಂಡ್ ಆಯರಬಲ್ಲಿ ಕುರುಡ ನಂಬಿಕೆ ಉಪ್ಪರಬಲ್ಲಿ ಅವೇ ನಮಕ್ ಹೆಚ್ಚಿನ ಅಕ್ಲೆಗೆ ಅವೇ ಉಪ್ಪನೆ ಅವೇ ಅಂಚದ ಇತ್ತ ನಮ್ಮ ಈ 7ನೇ ಶ್ಲೋಕ ತುಲೆ ಬಾರಿ ಪೊರ್ಲುದ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗ ಅವೇ ಅಂದರೆ ಭಾಗವತದ ಒಂಜೊಂಜಿ ಶ್ಲೋಕಗಳು ಆತು ಮಹಿಮೆ ಉಂಡವೆ ಏನ್ ಪನ್ಪೆ ನಮ್ಮ ಡೈಲಿ ಒಂಜಿ 2 ಶ್ಲೋಕನ ಕೇನೋಡು ಭಾರಿ ಎಡ್ಡ ಇಟ್ಟು ನಮ್ಮ ಶುದ್ಧೀಕರಣ ಆಪುಣವೆ ಪನ್ಪು ನಕಲ್ನಲ್ಲಿ ಆಪುಣು ಕೇನು ನಕಲ್ನಲ್ಲಿ ಆಪುಣು ಅದೇ ಅಂಚದ ನಮ್ಮ ಪನ್ಪಲ ಕೇನ್ವಲ ವಿಷಯನ ಚರ್ಚೆ ಮನ್ಪ ನೆಟ್ಟು ನಮ್ಮ ದಾದಾಪು ನಮ್ಮ ಪೂರ ಅನರ್ಥ ಪೋಪುಂಡು ಅದೇ ದೇವರು ನಮ್ಮನ್ನು ಶುದ್ಧ ಮನ್ಪೇರು ನಮ್ಮ ಐಕ್ಕೋಸ್ಕರನೇ ಕೇನುನೆ ಮುಲ್ಪ ಪನ್ಪುನವೆ ಹರೇ ಕೃಷ್ಣ ಅಂಚದ ಮುಲ್ಪ ಇತ್ತೆ 7ನೇ ಶ್ಲೋಕದ ದಾದ ಪನ್ಪೇರು ಕಪಿಲ ಭಗವಂತ ಆರ್ ನಮ್ಮಗ ನಮ್ಮ ತೂಕ ಏತೆ ಅಂಚ ಪಥಿಭಿ ಮನಾ ದುಷ್ಟಂ ಅಸತ್ಪಥಂ ಬುದ್ಧ್ಯಾ ಯುಂಜೀತ ಶನಕೇ ಜಿತ ಪ್ರಾಣಾಹಿ ಅತಂದ್ರಿತ 2 ಸರಿ ಪನ್ಪೆ ಬೊಕನ ಮಾತೆಲ್ಲ ತುಲೆ ಮಾತೆಡ್ಲ ಪನ್ಪನೆ ಐನಾತು ಎಡ್ಡೆಡು ನಮಕ್ ಮಿಸ್ಟೇಕ್ ಆಪುಜಿ ನಾನು ಐನಾತು ನಮ್ಮ ಸರಿ ಮಂತ್ ಪನ್ನರೆ ಟ್ರೈ ಮನ್ಪೊಡಿಗೆ ಅವೇ ಶ್ಲೋಕನ್ ಏತೆ ಅಂದೇಶ್ಚ ಪಥಿಭಿ ಮನಾ ದುಷ್ಟಂ ಅಸತ್ಪಥಂ ಬುದ್ಧ್ಯಾ ಯುಂಜೀತ ಶನಕೈ ಜಿತ ಪ್ರಾಣಾಹಿ ಅತಂದ್ರಿತ ನಾನವರ ಪನ್ಪೆ ಬೊಕ ಮಾತೆಲ್ಲ ಪನ್ಕವೇ ಶ್ಲೋಕನ್ ಮಾತೆಲ್ಲ ಪನೋಡು ಅದೇ ಪಂಡನೆ ಅವನು ಪಾಪನಾಶ ಆಪುಂಡು ಅವೇ ಇನಿ ಕನ್ಫರ್ಮೇಶನ್ ಮನ್ಪುಗ ಆ ವಿಷಯಡವೇ ಏತೆ ಅನ್ಯಚ ಪಥಿಭಿ ಮನಾ ದುಷ್ಟಂ ಅಸತ್ಪಥಂ ಬುದ್ಧ್ಯಾ ಯುಂಜೀತ ಶನಕೈ ಜಿತ ಪ್ರಾಣಾಹಿ ಅತಂದ್ರಿತ ಮಾತೆಲ್ಲ ಶ್ಲೋಕ ಪನ್ನೆವೆ ಹರೇ ಕೃಷ್ಣ
ये ते मनोदृष्टम् असत्पथम् बुद्ध्याय शासने प्रतिभे मनो दुष्टम असत्पथम बुद्ध्या युज्येत शनकै जित प्राणा हि अतीन्द्रिता एतै ನಿರ್ದ ಅನ್ಯೆ ಬೇತೆತ ಚ ಬೊಕ್ಕ ಪತಿಭಿ ಉಪಾಯಲೆರ್ದು ಮನಸ್ಸನು ದುಷ್ಟಂ ಪಂಡ ಹಾಲಾದು ಪೋಂದಿಪ್ಪುನ ಪಂಡ ಹಾಲಾದಿನ ಮನಸ್ಸು ಅದೇ ಮನಸ್ಸು ಎಡ್ಡೆ ಬೋಡು ಅದೇ ಮನಸ್ಸನ್ನು ಫಿಲ್ಟರ್ ಮನ್ಪೋಡು ಶುದ್ಧ ಮನ್ಪೋಡಿ ಭಗವದ್ಗೀತಾ ಭಾಗವತ ಪುಣ್ಯತೆ ಮನಸ್ಸುದ ಶುದ್ಧೀಕರಣ నాకు ಬೇತೆ ಓಲ್ಲ ಇಜ್ಜಿ ಮನಸ್ಸನ್ನು ಶುದ್ಧ ಮನ್ಪುನೆ ಏರ್ಲ ಪಂಡದು ಕೊರ್ಪುಜರು ಅವು ಶಾಸ್ತ್ರ ಪಂಡದ್ ಕೊರ್ಪುನು ಅವೇ ಅಸತ್ಪಥಂ ವಿಷಯ ಭೋಗದ ಮಾರ್ಗಡು ಬುದ್ಧಿರ್ದು ಯುಂಜೀತ ನಿಯಂತ್ರಿಸೋಡು ಕ್ಷಣಕ್ಕೆ ಒಂತೆ ಅದು ವರಣ್ಯ ಪುಚ್ ಅವೇ ಜಿತ ಪ್ರಾಣವಾಯುನು ನಿಯಂತ್ರಿಸದು ಹಿ ನಿಜವಾದ್ಲ ಅತಂದ್ರಿತ ಪಂಡ ಜಾಗರೂಕಾದ್ ಅದೇ ಮಸ್ತ್ ಕೇರ್ಫುಲ್ ಬೋರ್ಡು ನಮ್ಮ ತಾಳ್ಮೆ ಬೋರ್ಡು ಸಹನೆ ಬೋರ್ಡು ಅದೇ ಆತು ನಮ್ಮ ಸಿಸ್ಟಮ್ಯಾಟಿಕ್ ಅದು ಬೋರ್ಡು ಅದೇ ಪಂಡ ನಿರಂತರ ಒಂದು ದಿನ ಇನಿಕೇಂಡೆ ಪೂರ ಇನಿ ಎನ್ನ ಮನಸ್ಸು ಶುದ್ಧ ಅವಡು ಅವೇ ಅಂಚತ್ತು నీకు విధానం ఉండు తులే భగవంత పనుందులేరు కపిల భగవంత ఎత్తు పొర్లు తెరిపారుతులే ಈ ವಿಧಾನಲೆರ್ದು ಇಜಿನ ಒವ್ವೇ ಬಾಕಿದ ಉತ್ತಮ ವಿಧಾನಲೆರ್ದು ಹೈಕ ಭೋಗರ್ದ ಸದಾ ಆಕರ್ಷಿತ ವಾಪುನ ದೂಷಿತ ಅನಿಯಂತ್ರಿತ ಮನಸ್ಸನ್ನು ವಶ ಮನ್ಪೊಡು ನಮ್ಮ ಕಂಟ್ರೋಲ್ಡು ದಿವ ನಮ್ಮ ಮನಸ್ಸುದ ಕಂಟ್ರೋಲ್ಡು ನಮ್ಮ ಬಲ್ಲಿ ಮನಸ್ಸು ಪನ್ಲೆಕ್ಕ ನಮಕೇನರ ಬಲ್ಲಿ ನಮ ಪಣ್ಣೆ ಲೆಕ್ಕ ಮನಸ್ಗೆ ನೋಡು ಅದೇ ಈತ ಒಂಜಿ ರಾತಟ್ಟು ಕುಲ್ಲುದಾರೆ ಎನ್ನಲೆ ಅದೇ ಕುದುರೆದ ಬಲ್ಲ ಪತ್ತದಾರು ಕುದುರೆ ನಿಕ್ಲು ಪಣ್ಣೆ ಲೆಕ್ಕ ಕೇನುಜ್ಜಿ ಅವು ಪಣ್ಲೆಕ್ಕನೆ ನಿಕ್ಲು ಪೋಂದುಲ್ಲಾರು ದಾದಾವು ಪನ್ಲೆ ಅರ್ಥ ಯಾರ ಪನ್ನವೆ ಈ ವಿಷಯ ಅದೇ ದಾದಾವು ಪನ್ನು ಅದೇ ನಮ ಪಣ್ಣೆಲ ಕುದುರೆಗೆ ಏನು ಒಂದಿದೆ ಕುದುರೆ ಪಣ್ಣೆಲಕನೆ ನಮ ಪೋಂದುಲ್ಲ ದಾದಾವು ಪನ್ಲೆ ಹರೇ ಕೃಷ್ಣವೇ ವೆರಿ ಗುಡ್ ಮಾತಾಜಿ ಪಂಡ್ಯರು ಅದೇ ಗುಂಡಿಗೆ ಬೂರು ಪೋದು ಗುಂಡಿಗೆ ನಮ ಅದೇ ತೀರ್ಥಾಕ್ಷಿ ಮಾತಾಜಿಲ ಪಂಡ್ಯರು ಅದೇ ನಮ ಗುಂಡಿಗೆ ಬೂರುನೆ ಅವೇ ತುಲೆ ಐನು ಮುಲ್ಪ ಏರ್ಪನೊಂದುಲ್ಲೇರು ಅದೇ ಗುಂಡಿಗೆ ಬೂರ್ನೆ ಅದೇ ಕುದುರೆದ ಒಂದು ನಮಕ್ ಪಂಡ ಏರೆಗೆ ತುಲೆ ಕುದುರೆದ ಬಲ್ಲ ಪತ್ತರೆ ಬರ್ಪುಂಡು ಅಕ್ಲೆ ಕುದುರೆನ್ ಕಂಟ್ರೋಲ್ ಮನ್ಪರೆ ಆಪುಂಡು ಪಂಡ ಇದ್ದೆ ಬಾಕಿದ ಮಾತ ಇಂದ್ರಿಯ ಉಂಡತೆ ನಮ್ಮ ಕರ್ಮೇಂದ್ರಿಯ ಜ್ಞಾನೇಂದ್ರಿಯ ಅದೇ 10 ಇಂದ್ರಿಯ ನಮಕೇನ್ ಬಾ ಐಕ್ ಮಾತ ನಿಯಮಕ ಆದುಪ್ಪು ನೆಂಚಿನ ಗೊತ್ತುನೆ ಮನಸ್ ಕಂಟ್ರೋಲ್ಡ್ ಬತ್ತನೆ ಉಂಡತೆ ಪೂರ ಇಂದ್ರಿಯ ಕಂಟ್ರೋಲ್ಡ್ ಬರ್ಪುಂಡು ಅಂಚದ ಪಂಡ ಈ ಮನುಸ್ಮೃತಿ ಪನ್ಪೇರು ಪಂಡ ನಮ್ಮ ದೇವೇರ್ನ ವಿದ್ಯೆಗೆ ಎತ್ತೊಂಡುಂಡತೆ ಜ್ಞಾನ ಉಂಡತೆ ಜ್ಞಾನಡ್ದು ಇಂದ್ರಿಯ ನಿಗ್ರಹ ಆಪುಣಿಗೆ ಅವೊಂದು ವಿಷಯ ಮನುಸ್ಮೃತಿಡು ಮನು ಪನ್ಪೇರು ದೇವೇರ್ನ ಜ್ಞಾನ ಏರ್ಗೆ ಎತ್ತೊಂದು ಬೇರೆ ಅಕ್ಲನ ಪಂಡ ಸರಿಯಾದ ಸಂಪ್ರದಾಯದ ಅಕ್ಲನ ಇಂದ್ರಿಯ ಅಕ್ಲನ ಕಂಟ್ರೋಲ್ಡ್ ಬರ್ಪುಣಿಗೆ ಇಂದ್ರಿಯ ಅಕ್ಲನ ವಶಟ್ಟು ಬರ್ಪುಂಡು ತುಳ ಮುಲ್ಪ ಕಪಿಲ ಭಗವಂತ ಒಂಜೊಂದು ವಿಷಯ ಪನ್ಪೇರದು ಆತ ರಹಸ್ಯವೈನ ದಾಯ ಪಂಡ ನಮನು ಪಂಡ ಜೀವನ ನಮ್ಮ ಖುಷಿ ಆದುಪ್ಪೋಡು ನಮ್ಮ ಟೆನ್ಷನ್ ಬೇಜಾರು ಡಿಪ್ರೆಷನ್ ಪೂರ ಅಂಚಿನಕ್ಲೆ
ತೂಡೊಂದು ಇಜ್ಜಿ ಅದೇ ಮಂಡೆ ಹೆಚ್ಚವನ್ ಪುನಕ್ಲೆ ಓಲ್ಲ ಫ್ಯಾಮಿಲಿ ತೂಡ ಅದು ಪಣೋಡುಗ ಬರ್ತೀನಿ ಅವೇ ಮಸ್ತು ತೂತೆ ಅಕ್ಲ ತಾಪತ್ರೆ ಮುಗಿಯರ್ನೇ ಇಚ್ಚಿ ಅದೇ ಪೂರಾ ಇತ್ತನ ಬಲಿಮೆಗೆ ಇತ್ತನ ಜ್ಯೋತಿಷ್ಯರ್ ಪೂರಾ ಪೋತೇರ್ ಆಂಡಲ ಯಾಪತ್ತುಲ್ನ ಆಸ್ಪತ್ರೆ ಇಡ್ಲ ಯಾಪತ್ತುಲ್ನ ಮಂಡೆಚ್ಚವಂತುಲ್ನ ಅವಳ ಅಂಚಾಂಡ್ ಮೂಲ ಇಂಚಾಂಡ್ ಅದೇ ಇಂಚಿನೇ ಪನೊಂದುಗುಲ ಅದೇ ದೇವರನ್ನ ಭಕ್ತಿ ಮನ್ಪುಲೆ ಕೇನ್ಲೆ ಅವ ಆಪುಜಂಕ ಅವು ಸರ್ವತ್ತ ಏಕಾದಶಿ ಪತ್ಲೆ ಅವು ಮತ ಆಪುಜ್ನೆ ಅದೇ ಇತ್ತನ ದೂರ ಮತ ಅದೇ ಪಂಡ ಜ್ಯೋತಿಷ್ಯರ್ ನಕ್ಲೆಗ್ಲ ಬಲ್ಮದ ಅಕ್ಲೆಗ್ಲ ಕೊರ್ರೆನೆ ಕಲಿಯುಗ ಅದು ಪನ್ಪುನೆ ಪಂಡ ಜನಕ್ಲೆ ಉಂಡದೆ ಜನಕ್ಲೆಗ್ ಅರ್ಥನೇ ಆಗುಜಿ ಅದೇ ಜನಕ್ಲಿಗೆ ಏತ್ತೊಂದು ಬಂದಲ್ಲ ಅರ್ಥ ಆಗುಜಿ ವಿಷಯ నువ్వు ನಮ್ಮ ತೆರಿಯಡಾಯನ ಭಾಗವತಂ ಭಗವದ್ಗೀತೆ ಕೇಂದ್ರ ఉండతే ನಮಕ್ ಪೂರಲ ದೇವರನ ಅನುಗ್ರಹ ಅನ್ನದೆ ಬಕ ನಮ್ಮ ಜಾತಕನೇ ದೇವರೇ ಚೇಂಜ್ ಅಂತ ಉಡ್ಪೇರ್ತುಲೆ ನಮಕ್ ಇಂಚಿನ ಮಲ್ಲ ಈ ಭಾಗವತಕ್ಕೆ ಏನಾರ ನಮ್ಮ ಸಂಕಲ್ಪ ಮಂತನಗೆ ಹಿಂಗ ಭಾಗವತ ಕಲ್ಪೋಡು ದೇವರು ನಮ್ಮ ವಲ್ಲ ಸೈಪುನೇ ಇತ್ತಲ್ಲ ದೇವದಾದ ಮನ್ಪೇರಿಗೆ ಪೋಸ್ಟ್ ಪೋನ್ ಮನ್ಪೇರಿಗೆ ಯಮರಾಜ ಪನ್ಪೇರು ఆయన లేతో బరే పోర్చి పన్న ఆయన మన్పులా దాయ పన్న భాగవతకి ఏనోడు నువ్వు శాస్త్ర పన్పున్ స్పಷ್ಟ పన్పున్ పురాణాలు తెరిపావు ఈ విషయాన్ని ಗೊತ್ತುಂಡೆ ಎತ್ತು ಪೊಟ್ಲೂರು ತೆರಿಪಾವ್ರೆ ಶಾಸ್ತ್ರ ಈ ವಿಷಯನ ಏರ ಅಂಚ ಸಂಕಲ್ಪ ಭಾಗವತಕ್ಕೆ ಏನೋಡು ಕಲ್ಪೋಡಪ್ಪ ಅಕ್ಕಲ್ನ ಆಯುಷ್ಯ ಗಟ್ಟಿ ಉಂಡನೆ ಅರ್ಥವಂತಲ್ಲಿ ಅವೇ ಎಂಚಿನ ಆಪಣ ಇತ್ತಲ್ಲಿ ದೇವರು ಬುಡ್ಪೂಜಾರು ಅಕ್ಕಲ್ನ ರಕ್ಷಣೆ ಬಂತಾರೆ ಅಂಚತ್ತುಲೆ ಮುಲ್ಪ ಕಪಿಲ ಭಗವಂತ ಪನ್ನೊಂದುಲ್ಲೇರ ಅರ್ನ ಅಮ್ಮ ಆಯ್ನ ದೇವಹೂತಿಗ ಈ ವಿಧಾನದ ಇಜಿನ ಒವ್ವೇ ಬಾಕಿದ ಉತ್ತಮ ವಿಧಾನರ್ದು ಪಂಡ ಉತ್ತಮ ವಿಧಾನ ಪಂಡ ಭಕ್ತಿದ ವಿಧಾನವೇ ಮುಲ್ಪ ದಾಯಪಂಡ ಇತ್ತೆ ಈ ವಿಧಾನ ಪಂಡ ಓವೇನ್ ಪನ್ನೆ ಧ್ಯಾನ ಯೋಗನ್ ಪನ್ನೆ ಈತನೇಟ ಪಂಡಿರತೆ ಅವು ಧ್ಯಾನ ಯೋಗದ ವಿಷಯ ಪನ್ನೆ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಅವೇ ಅಷ್ಟಾಂಗ ಇದೇನ್ ಪನ್ನೆ ಈ ವಿಧಾನದ ಈಜಿಂದ ಬಾಕಿದ ಉತ್ತಮ ವಿಧಾನ ಪಂಡ ನಿಷ್ಕಾಮ ಕರ್ಮಯೋಗ ಜ್ಞಾನ ಯೋಗ ಭಕ್ತಿ ಯೋಗ ಬಾಕಿದ ಪಂಡವೇ ಈ ವಿಧಾನದ ಪಂಡ ಧ್ಯಾನ ಯೋಗ ಅಂದ್ ಬೇತೆ ಉತ್ತಮ ವಿಧಾನ ಪಂಡ ಕರ್ಮಯೋಗ ಜ್ಞಾನ ಯೋಗ ಭಕ್ತಿ ಯೋಗ ಹೈಕ ಭೋಗದ ಸದಾ ಆಕರ್ಷಿತ ಆದಿಪುನ ದೂಷಿತವಾಯ್ನ ತುಲೆ ನೀವು ಭಾಗವತ ಅಂಚಿನ ಅರ್ಥ ಬುಜಿ ಪಣ ಭಾಗವತ ಈತ್ ರಹಸ್ಯವಾಯ್ನ ಹೇರು ಭಕ್ತಿ ಶ್ರದ್ಧೆರ್ದು ಕಲ್ಪೇರು ಅಂಚಿನಕ್ಲೆಗೆ ಭಾಗವತ ಅರ್ಥಾಪನೆ ಸಾಮಾನ್ಯ ಜನಕ್ಲೆ ಗೊತ್ತಿರಿಯೋನ್ನೇ ಜಂಚ ನಮ್ಮ ಭಕ್ತರನ್ನ ಸಂಗಡಿಕೆಂಡ ನಮ್ಗೆ ಈ ವಿಷಯ ಅರ್ಥಾಪನೆ ಒಂಜೊಂಜಿ ಪದಲ ಪಣ ಆತ್ ಅರ್ಥ ಗರ್ಭಿತವಾಯ್ನ ಗ್ರಂಥ ಒಂಜಿ ಶ್ಲೋಕಗೆ ನೂತೆನ್ಮ ಮೀನಿಗುಂಡು ಪನ್ಪೇರು ಆಚಾರ್ಯನಕ್ಲು ಉತ್ತೆನ್ಮ ಅದೇ ಐಟ್ಲ ನಮ್ಮ ಸಂಪ್ರದಾಯ ಬರ್ಪುಂಜ ಆಚಾರ್ಯರು ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರು ಭಾಗವತಂದ ಒಂಜಿನೇ ಸ್ಕಂದದ ಒಂಜಿನೇ ಶ್ಲೋಕ ಜನ್ಮಾದ್ಯಸ್ಯ ಶ್ಲೋಕಗ 5 ಮೀನಿಂಗ್ ಕೊಡ್ತಾರೆ ಅದೇ ಅಂಜ ನಮಕ್ಕ ಒಂದು ನಮ್ಮ ಮಟ್ಟಿಗೆ ಭಾಗವತನ್ ಪೂರ್ತಿ ಆದ ತೆರಿನಕ್ಲಿ ಇರ್ಲೇ ಇಜ್ಜಾರು ಅದೇ ಭಾಗವತನ್ ಪೂರ್ತಿ ತೆರಿನಕ್ಲಿ ಇರ್ಲೇ ಇಜ್ಜಾರ ಅವೇ ನಮ್ಮ ಮಟ್ಟಿಗೆ ನಮ್ಮ ಯೋಗ್ಯತೆಗದೆ ನಮ್ಮ ತೆರೆಯೋನಲ್ಲಿ ಅವೇ ಇದೇ ನಮ್ಮ ಅರ್ಥ ಉಂಟು ಅಂಚದ ಹೈಕ ಭೋಗರ್ದು ಸದಾ ಆಕರ್ಷಿತ ಆಪುನ ದೂಷಿತ ದೂಷಿತವಾಯ್ನ ಪಂಡ ಅಪ್ಪಲ ಐಟು ನೆಟ್ಟು ಆಸಕ್ತ ಆಪುನ ಮನಸ್ಸತೆ ಅಂಚದ ಅವು ನಮಗೂ ದುಃಖ ಕೊರ್ಪುನು ಅನಿಯಂತ್ರಿತ ಮನಸ್ಸನ್ ಪಣ ಮನಸ್ಸು ಕಂಟ್ರೋಲ್ಡೇ ಬರ್ಪುಜಿ ಭಗವದ್ಗೀತೆನೆ ತುಪ ಚಂಚಲಂ ಹಿ ಅದೇ ಭಯಂಕರ ಚಂಚಲ ಪ್ರಮಾದಿ ಅದೇ ದೃಢವಾಯ್ನ ಬಲವಾಯ್ನ ಹಠಮಾರಿ ಪಣ್ಲೆಕ್ಕೇನು ಇಜ್ಜಿ ಅಂಚದ ಅನಿಯಂತ್ರಿತ ಮನಸ್ಸು ವಶಟ್ಟು ದೀವೋಡು ಬೊಕ್ಕ ಇಂಚ ವ್ಯಕ್ತಿ ತನನು ಆಯೆ ದೇವೋತ್ತಮ ಪರಮ ಪುರುಷನ ಚಿಂತನೆಡು ನೆಲೆ ಮನ್ಪೊಡು ದೇವೇರ್ನ ಚಿಂತನೆಡು ನೆಲೆ ಮನ್ಪೊಡು ಅಂಚದ ಮುಲ್ಪ ಪ್ರಭುಪಾದ ಪನ್ಪೇರು ಭಾವಾರ್ಥಡ್ ಬಾರಿ ಪೊರ್ಲುಡು ದಾದ ಪನ್ಪೇರು ತುಲೆ ಏತೇರನ್ಯೇಶ್ಚ ಪಂಡ ನಿಯಮ ನಿಯಂತ್ರಣೆಲೆನ್ ಪಾಲಿಸವನ ಪಂಡ ಬೇತೆ ಬೇತೆ ಆಸನ ಭಂಗಿಲೆನ್ ಅಭ್ಯಾಸಿಸವನ ಪ್ರಾಣವಾಯುದ ಸಂಚಾರನ ಮನಸ್ಸನ್ನು ಕೇಂದ್ರೀಕರಿಸೋ ಮಿತ್ತು ದೇವೋತ್ತಮ ಪರಮ ಪುರುಷನ ವೈಕುಂಠ ಲೀಲೆನ್ ಚಿಂತನೆ ಮನ್ಪುಣ ಇಂದೇನೇನು ಸಾಮಾನ್ಯ ಯೋಗ ಪ್ರಕ್ರಿಯೆ ಅವಶ್ಯಕವಾದ ಒಳಗೊಂಡು ದಿಪ್ಪುಂಡು ಯೋಗದ ಸಾಮಾನ್ಯ ಪ್ರಕ್ರಿಯೆ ಅವೇ ಯೋಗಡಿಂಚ ಮತ್ತೆ ಮನ್ಪೇರ ಅಪುಣ ಬಾಕಿದ ಹೈಕ ಪ್ರಕ್ರಿಯೆಡ್ದು ನುವೇ ಏಕಾಗ್ರತೆಲೇನು ಪಡೆಯೋಲಿ ವಿಹಿತ ಹೈಕತ್ ಬಾಕಿದ ವಿಹಿತ ಪ್ರಕ್ರಿಯೆಲೆಡ್ದು
ದ್ವೇ ಏಕಾಗ್ರತೆನ ಪಡೆಯಲು ಅದು ನಂಚಾಯನಿರ್ದವರ ಅನ್ಯೇಶ್ಚ ಮುಲ್ಪೊಂಜಿ ಶಬ್ದ ಪನೊಂದುಲ್ಲೆ ಅನ್ಯೇಶ್ಚ ಪಂಡ ಬಾಕಿದ ವಿಧಾನಲೆರ್ದು ಪನ್ಪುನ ಅನ್ವಯಾಪುಂಡು ಪಂಡ ಧ್ಯಾನಡ್ದು ಮಾತ್ರ ಮನಸ್ ಕಂಟ್ರೋಲ್ ಬರ್ಪುನೆಂದತ್ತು ಅವೇ ಒಂದು ಅರ್ಥ ಮಂತು ನೋಡು ಅನ್ಯೇಶ್ಚ ಪಂಡ ಬೇತೆ ವಿಧಾನಡ್ದುಲ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪರೆ ಆಪುಂಡು ಕರ್ಮಯೋಗಡ್ದುಲ ಆಪುಂಡು ಜ್ಞಾನ ಯೋಗಡ್ದುಲ ಆಪುಂಡು ಜ್ಞಾನ ಗೆತ್ತೊಂದುಲ ಮನಸ್ಸು ಕಂಟ್ರೋಲ್ಡ್ ಬರ್ಪುಂಡು ನಮ್ಮ ಕ್ಲಾಸ್ಗೆ ಏನದ್ಲ ಅದೇ ವಿಷಯ ನಮಗೆ ಅರ್ಥ ಆಪುಂಡು ದಾಯ ಇಂದ್ರಿಯನ್ ಕಂಟ್ರೋಲ್ ಮನ್ಪೊಡು ಪಂಡ ಫಸ್ಟ್ ಅವೇ ಜ್ಞಾನ ಪೂರೈಕ್ಲ ಬೇಸಿಕ್ ಜ್ಞಾನ ಇಜ್ಜಿಂದ ಕರ್ಮಯೋಗ ಇಂಚಿನ ಅದೇ ಒಂಜಿ ವ್ಯಕ್ತಿ ಅಂಚನೆ ಪಂಡೆ ರೆಂಡ ಬತ್ತದು ಪ್ರಭುಜಿ ಯಾನು ಕರ್ಮಯೋಗ ಮಂತೊಂದುಲ್ಲೆ ಯಾನು ಎನ್ನ ಪುರ ಸಂಬಳನೆಯನ್ನ ಬೊಡೆದಿ ಕೊಣದು ಕೊರ್ಪೆ ಅದೇ ಅವು ಕರ್ಮಯೋಗ ಆ ವ್ಯಕ್ತಿಗೆ ಅದೇ ಓಳ್ ಚೆಂಚಿನ ಜನಕ್ಲು ಉಳ್ಳೇರು ಬಂದು ಅದೇ ಪಣ ಒಟ್ಟಾಸೆ ಅರ್ಥ ಅಂತನ್ನತೆ ಪಂಡ ನಮ್ಮ ಪಂಡ ತಿಕ್ಕನೆಟ್ ಒಂತ ಇದೇನು ದೇವರಿಗಾಲನ ಕೊರೋಡು ಅಪಗದ ಆದಾಪುಣು ನಮ್ಮ ಕರ್ಮ ಅರ್ದು ಫ್ರೀ ಆಪನ್ನ ಶಾಸ್ತ್ರ ಪನ್ಪೇರು ಅದೇ ದೇವರೇ ಕೊರ್ನ ನಮ್ಮ ಕರ್ಮ ಫ್ರೀ ಆಪುಣು ಪಂಡ ಎಟ್ಲೀಸ್ಟ್ ಪಂಡ ಐತೆ ಎನ್ಮನೆ ಸ್ಕಂದ ಭಾಗವತ ಮಾಡು ಪಂಡ ಒಂಜಿ ₹100 ತಿಕ್ಕನ ಐನ ಐನು ಪಾಲು ಮನ್ಪೊಡು ಪನ್ಪೇರು ಬಲಿ ಮಹಾರಾಜರಿಗೆ ಶುಕ್ರಾಚಾರ್ಯರು ಪನ್ಪುಡು ಅದೇ ಆ ಧರ್ಮ ಕಾರ್ಯಗೋಸ್ಕರ ಅದೇ ನಮಕ್ ಸೇವಿಂಗ್ಸ್ಗೋಸ್ಕರ ಇಂಚ ಐನು ಪಾಲ್ ಮನ್ಪೇರೆ ಪನ್ಪೇರು ಅಂಚ ನಾವು ₹100 ₹20 ದೇವರೇ ಕೊರ್ನಲ್ಲ ಬಾಕಿದ ಫ್ರೀ ಆಣ್ ಅದೇ ಅಂಚದ ಪಂಡ ಕೆಲವರು ಉಲ್ಟನೆ ಅರ್ಥ ಮಂತನೆ ಕರ್ಮ ಪಂಡ ನಮಗೆ ಎತ್ತನೆ ರೆಜ್ಜಿ ಬೇತೇರೆ ಕೊರ್ನಲ್ಲ ಪಂಡ ಪಂಡ ನಮ್ಮ ದೇವರಿಗೆ ಉಂಡತೆ ಚೂರು ಕೊರ್ನ ನಮ್ಮ ಪುರಾ ಕರ್ಮರ್ದಲ ಬಿಡುಗಡೆ ಅಪ್ಪ ಚೂರು ದೇವರಿಗೋಸ್ಕರ ಇತ್ತು ಇಲ್ಲಾಡ್ಲ ಅಂಚೆನೆ ಅದೇ ಇಲ್ಲಾಡ್ಲ ನಮ್ಮ ದೇವರಿನ ಸೇವೆಗೆ ಯೂಸ್ ಮನ್ಪೊಲಿ ಅದೇ ದೇವರಿಗೆ ಎಡ್ಡೆ ನೀತಡ್ ದೀಪ ಪೊತ್ತಾವಲಿ ಅದೇ ದೇವರಿಗೆ ಎಡ್ಡೆ ಪೂ ಕನವಲಿ ತುಳಸಿ ಪಾಡೋಲಿ ಅದೇ ಇಲ್ಲಾಡ್ಲ ದೇವರನ್ನ ಆರಾಧನೆ ಮನ್ಪೊಲಿ ಅದೇ ಐಕೆ ಯೂಸ್ ಮನ್ತಂಡ ಅದೇ ಆ ಅಂಚೆ ಯೂಸ್ ಮನ್ಪೊಡು ಕೆಲವರು ದೇವರಿಗ್ಲ ಯೂಸ್ ಮನ್ಪುಜಾರ್ ಅದೇ ಅಂಚಾಂಡ ಬಾಕಿದ ಪೂರ ಫ್ರೀ ಆಪುಂಡು ನಮಕ್ ಅವೇ ಅಂಚೆ ಭಕ್ತಿ ಯೋಗ ಪೂರಟ್ಲ ಶ್ರೇಷ್ಠವಾಯಿನ ಯೋಗ ಅಂಚದು ಮುಲ್ಪ ಪನ್ಪೆರ ಅನ್ನಿಶ್ಚ ಪಂಡ ಬಾಕಿದ ವಿಧಾನಲೆಡ್ಲ ಪನ್ಪುನ ಅನ್ವಯ ಆಪುನು ಪನ್ಪೇರು ಭೌತಿಕ ಆಕರ್ಷಣೆ ಕಲುಷಿತವಾಯಿನ ಮನಸ್ಸನ್ನು ಕಂಟ್ರೋಲ್ಡು ದಿಯೋಡು ಬೊಕ ದೇವೋತ್ತಮ ಪರಮ ಪುರುಷಡ ಐನ ನೆಡೋಡು ಪನ್ಪುನ ಮುಖ್ಯ ಅಂಶ ನಮ್ಮ ಇಂಚಾಲ ಮಂತದು ಮನಸ್ಸನ್ನು ದೇವೇಡ ಉಂತಾವಡು ಅವೇ నువ్వు ఆజిన అధ్యాయుల కృష్ణ పనిపేరు మనసు ఓలే బలిపాడు ಆತ್ಮದ ನಿಯಂತ್ರಣ ಕನವುಡು ಮನಸ್ಸನ ನಿರಾಕಾರ ಇಜಿನ ಶೂನ್ಯಡ್ ನೆಲೆ ಮನ್ಪರ ಆಪುಜಿ ತುಲೆ ಅವು ಪೂರ ತಪ್ಪು ಕಲ್ಪನೆ ನಿರಾಕಾರ ಉಂಡತೆ ಕೆಲವು ಸಂಸ್ಥೆ ಅಂಚಿನ ಮಂಗೆ ಮನ್ಪುನ್ನಿ ಅದೇ ಓಲ ಅಪಣ ಶಾಸ್ತ್ರಗ ಪೂರ ವಿರುದ್ಧವಾಯಿನ ಸಂಸ್ಥೆ ಅದೇ ನಮ್ಮ ಜೀವನ ಮಿತ್ತು ಬರ್ಪುನೆ ಎಂಚ ಬಣ್ಣ ಶಾಸ್ತ್ರ ಫಾಲೋ ಮಂತನ ಪ್ರಮಾಣವಾಯಿನ ಧರ್ಮ ಗ್ರಂಥ ಅದೇ ಭಗವದ್ಗೀತಾ ಭಾಗವತ ಮೈನು ಬಾಕಿದೆಲ್ಲ ಉಂಡು ಅಂಡ್ ಅವು ಮೋಸ್ಟ್ ಇಂಪಾರ್ಟೆಂಟ್ ಅದೇ ಬಾಕಿ ಐನ್ ರಡ್ಡೇನ ಅರ್ಥ ಮಂತೋನಕ್ಲೆ ಬಾಕಿದ ವಿಷಯ ಅರ್ಥ ಮಂತೋನಲಿ ಮಾತೆರೆಗ್ಲ ಆಪುಜಿ ಅವೆ ಅವು ಮೈನೆ ಅರ್ಥ ಮಂತೋಂಜನ ಪ್ರಭುಪದ್ ಪನ್ಪೇರ್ ಅವು ಎಸೆನ್ಸ್ ಪೂರ ಐತಲ್ಲ ಅವೇನು ಪೊರ್ಲು ಡೇರ ಅರ್ಥ ಮಂತೋನ್ ಬೇರೆ ಬಾಕಿದಕ್ಲು ಬಾಕಿ ಶಾಸ್ತ್ರನ ಎಡ್ಡೆ ಅರ್ಥ ಮಂತೋನ್ ಬೇರೆ ಅವೇ ಅವು ಮಸ್ತ್ ಇಂಪಾರ್ಟೆಂಟ್ ಅಂಚದ ಮನಸ್ಸು ನಿರಾಕಾರ ಇಜ್ಜಿನ ಶೂನ್ಯಡ್ ನೆಲೆ ಮಂತರ ಆಪುಜಿ ಈ ಕಾರಣದ್ದು ಯೋಗಾಭ್ಯಾಸ ಎನಿಸಾದ ಉಪ್ಪುನ ನಿರಾಕಾರತೆ ಬೊಕ್ಕ ಶೂನ್ಯತದ ಆಧಿಕೃತ ಯೋಗಶಾಸ್ತ್ರಡ್ ವಿಧಿಸಲಾತುಜಿ ನಮ್ಮ ಶಾಸ್ತ್ರ ಇಜ್ಜಿ ನಿರಾಕರಣ ಧ್ಯಾನ ಮನ್ಪುನ ಅವೇ ಆಧಿಕೃತ ಯೋಗಶಾಸ್ತ್ರಡ್ ಇದನ್ನು ವಿಧಿಸಾದುಜಿ ನಿಜವಾದ್ಲ ಯೋಗಿ ಭಕ್ತಿ ಆದುಪ್ಪೆ ಅವೇ ಯೋಗಿ ಆಯ್ನೆ ನಿಜವಾದ್ಲ ಭಕ್ತಿ ಆದುಪ್ಪೆ ದಾಯಪಂಡ ಆಯನ ಮನಸ್ಸು ನಿರಂತರವಾದ ಶ್ರೀಕೃಷ್ಣನ ಲೀಲೆಡ್ ನೆಲೆ ಆದಿಪ್ಪುಂಡು ಅಂಚಾಯನೆರ್ದವರ ಕೃಷ್ಣ ಪ್ರಜ್ಞೆ ಅತ್ಯುನ್ನತ ಯೋಗ ಪದ್ಧತಿ ಬಾರಿ ಪೊಡ್ಲು ಶ್ಲೋಕ ಬರ್ಪುಂಡು ಈ ವಿಷಯ ಪನ್ಪುನಾಂಡ ಆಜಿನ ಅಧ್ಯಾಯದ 27ನೇ ಶ್ಲೋಕ ತುಲೆ ಪಂಡ ಒಂಜಿ ವ್ಯಕ್ತಿ ದೇವೇಡ ಮನಸ್ಸು ಉಂಟಾಯಂಡ ಅದೇ ಆಯ್ ವಾ ಸ್ಟೇಜಿಗೆ ಎತ್ತುವೆ ಪನ್ಪೇರು ಭಾರಿ ಪೊಲ್ಲೋಡ್ ಪನ್ಪೇರು ಪ್ರಶಾಂತ ಮನಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಉಪೈತಿ ಶಾಂತರಜಸಂ ಬ್ರಹ್ಮಭೂತಂ ಅಕಲ್ಮಷಂ ಪ್ರಶಾಂತ ಮನಸಂ ಏರ್ನ ಮನಸ್ಸು ಪ್ರಶಾಂತವಾದ ಪುಣಿಗೆ
ಅಂಚ ಪ್ರಶಾಂತವಾಯಿನಕ್ಲೆ ಪಣ ಭಗವಂತಡ ಮನಸ್ಸು ಅಂತಾಯಿರ ಸಾಧ್ಯ ಅವೇ ಅಂಚ ತುಲೆ ಏತು ಪೊರ್ಲುದ ಶ್ಲೋಕ ನಮ್ಮ ಭಗವದ್ಗೀತಡ ಏತು ವಿಷಯ ಕಲ್ಪೆರೋಣ ತುಲೆ ಪ್ರಶಾಂತ ಮನಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಎಂಡ ಮನಸ್ಸುಂತಾಯಿನ ಯೋಗಿ ನಿಶ್ಚಯವಾದ್ಲ ಅಲೌಕಿಕ ಸುಖದ ಅತ್ಯುನ್ನತ ಪರಿಪೂರ್ಣತೆ ಮುಟ್ಟವೆ. ಸುಖಂ ಉತ್ತಮಂ ಪಂಡ ಲೋವೆಸ್ಟ್ ಸುಖ ಆಯ್ತು ಪಂಡ ಒಂಜಿ ದಿನ ಖುಷಿ ಆದು ಪುನಃ ಬೊಕ್ಕ 2 ದಿನ ಬೇಜಾರು ಅಂಚಿನ ಸುಖ ಆತಂದು ಪಂಡ ಅಂದು ಅಂಚಿನ ಸುಖ ಪಂಡ ಜಾಸ್ತಿ ಆವಂದೇ ಪೋಪುಂಡು ಯಾಪಲ ಉತ್ತಮವಾಯಿನ ಸುಖ ಅದೇ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಿರ ಅಕ್ಲೆಗ್ ಸುಖ ತಿಕ್ಕು ನಾವು ಹೈ ಸುಖಂ ಉತ್ತಮಂ ಬಾರಿ ಪೊರ್ಲು ಪನ್ಪೇರ್ ಭಗವಂತ ತುಲೆ ಭಗವದ್ಗೀತಾ ಭಾಗವತಂ ಉಂಡತೆ ನಮ್ಮ ಕಲ್ಪುಜ ಕೇನುಜ ನಮಕ ಗೊತ್ತಾಪುಜ ಅವೇ ಪ್ರಾಬ್ಲಮ್ ಏರ ಅರ್ಥಂ ಅಂತೋನ್ ಬೇರೆ ಉಂಡತೆ ಅಕ್ಲ ಜೀವನನೇ ಡಿಫ್ರೆಂಟ್ ಅದೇ ನಮಕ್ ಪಿದೈ ತೂನೇ ಗೊತ್ತಾಪುಜ ಪಂಡ ಅಕ್ಲಿ ಇತ್ತು ಖುಷಿ ಆದುಪ್ಪೇರು ಉಳ ಹಿಡ್ದು ಅಕ್ಲಿಗೆ ಅವು ಬೋಡು ಇಂದು ಬೋಡು ಉಳ್ಳಾಯಿ ದೈವ ಲಬ್ಧೇನ ಸಂತೋಷ ಅಕ್ಲು ಎಂಚಿನ ಉಂಡು ಐಟಾಕ್ಲ ಮಸ್ತ್ ಖುಷಿ ಆದುಪ್ಪೇರು ತುಲೆ ಎತ್ ಪನ್ಪೇರು ಉಪೈತಿ ಶಾಂತ ರಜಸಂ ಪಂಡ ರಜೋಗುಣ ಇನ್ನು ಮೀರ್ದುಪ್ಪೇರಿಗೆ ಅಕ್ಲು ನಿಜವಾಯಿನ ಸುಖ ತಿಕ್ಕುನೇ ಸತ್ವಗುಣಟ್ಟು ಅಕ್ಲು ರಜೋಗುಣ ತಮೋಗುಣದ್ದು ಬಿಡುಗಡೆ ಆದ ಸತ್ವಗುಣಕ್ಕೆ ಬತ್ತುಪ್ಪೇರು ಬ್ರಹ್ಮಭೂತಮ ಕಲ್ಮಶಂ ಅಂಚದು ಆಯೆ ದೇವರ್ನೊಟ್ಟಿ ಗುಣಾತ್ಮಕ ಏಕತ್ವನ ಸಾಧನೆ ಮಂತೆ ಪಂಡ ಯಾಲ್ನ ದೇವರ್ಲ ಗುಣಟ್ಟು ಒಂಜೆ ದೇವೆರ್ಲ ಸಚ್ಚಿದಾನಂದ ಯಾಲ್ನ ಸಚ್ಚಿದಾನಂದ ಅಂಡ ಪ್ರಮಾಣಡ್ ವ್ಯತ್ಯಾಸ ಉಂಡವೆ ಪ್ರಮಾಣಡ್ ವ್ಯತ್ಯಾಸ ಉಂಡು ದೇವರ್ ಮಲ್ಲ ಕಡಲ್ದ ಲೆಕ್ಕ ನಮ್ಮ ಒಂಜಿ ಕಡಲ್ದ ಡ್ರಾಪ್ ನೀರ್ದ ಲೆಕ್ಕ ದೇವರ್ ಮಲ್ಲ ಫೈರ್ದ ಲೆಕ್ಕ ನಮ್ಮ ಒಂಜಿ ಫೈರ್ದ ಕಿಡಿತ ಲೆಕ್ಕ ಅದೇ ಹಾ ಪಂಡ ಕ್ವಾಲಿಟಿ ಸೇಮ್ ಕ್ವಾಂಟಿಟೀಸ್ ಡಿಫ್ರೆಂಟ್ ಅವೇ ಗುಣ ಒಂಜೆ ಅಂಡ ಪ್ರಮಾಣಡ್ ವ್ಯತ್ಯಾಸ ಅಂಚದ ಈ ಏಕತ್ವನ ಸಾಧಿಸಿ ಇಂಚಾಯ ದುಂಬುದ ಪಾಪ ಕರ್ಮದ ಫಲರ್ದಲ ಬಿಡುಗಡೆ ಹೊಂದುವೆ ಐನ್ ಮಲ್ಪ ಪಂತಾರ ಅವೇ ಅಂಚದ ಇದೇನು ಈ ಶ್ಲೋಕಡ್ ನಮಕ್ ತೆರಿಪಾದ ಕೊರೊಂದಿಲ್ಲ ತುಲೆ ಎತ್ತು ಒಂಜೊಂಜಿ ವಿಷಯ ಉಂಡು ಎತ್ತು ರಹಸ್ಯವಾದ ವಿಷಯ ಅದೇ ಭಾಗವತ ಮಂಚೆನ ಅರ್ಥ ಆಬುಜಿ ನಮಕ್ ಅದೇ ಪ್ರಭುಪಾದ ಏತು ಪೊರ್ಲು ಮುಲ್ಪ ತೆರಿಪಾವೆ ಈ ವಿಷಯನ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ತುಲೆ ನಮ್ಮ ಅರ್ಥವಂತ ಡೈಕೆ ಡೈಲಿ ಭಾಗವತಂ ಕೇನೋಡು ಅದೇ ಪಣ ನಮ್ಮ ಶುದ್ಧೀಕರಣ